ಆತ್ಮೀಯ ವೀಕ್ಷಕ ಬಂದವರ ಹೊಸಕುಳದ ವಿಶೇಷ ಪಾತ್ರಕತೆ. ಈ ಪಾತ್ರಕತೆ ಶಿಕ್ಷಕರಾದ ದೈಹಿಕ ಶಿಕ್ಷಕರಾದ ಸಾಧನೆ ಮಂದಿರಂಚಿನ ಹರೇಕಳ ಶ್ರೀ ರಾಮಕೃಷ್ಣ ಪ್ರೌಢಶಾಲೆದ ದೈಹಿಕ ಶಿಕ್ಷಕ ತರಬೇತುದಾರರು ಶ್ರೀಯುತ ತಾಗಮ್ ಹರೇಕಳ ನಮ್ಮಟುಗಿಲ್ಲರು ಅದನ್ನು ಮಾತಾ ವೀಕ್ಷಕ ಬಂಧುಗಳ ಪರವಾದ ಸುರುಕಾದ ಎತ್ಕೊಂದಿಲ್ಲ. ನಮಸ್ಕಾರ. ನಮಸ್ತೆ. ನಮಸ್ತೆ. ನಮಸ್ಕಾರ ಮಾಸ್ಟರ್. ಇರಗೆ ಬಾರಿ ಕುಸಿತ ಸಂಗತಿ ಬಂಡ ಈ ಸರ್ತಿದ ಜಿಲ್ಲಾ ಅತ್ಯುತ್ತಮ ದೈಹಿಕ ಶಿಕ್ಷಕ ಪ್ರಶಸ್ತಿಗೆ ಇವರು ಪಡೆತಾರೆ. ನೆಕ್ಕು ಬಡದ ಮಾತ ವೀಕ್ಷಕ ಬಂಧುಗಳ ಪರವಾದ ಹೊಸಕುಳ ಬಳಗದ ಪರವಾದ ಇರಗೆ ಅಭಿನಂದನೆ ಸುರುಕಾದ ಸಂದರ್ಭ ಸುಳ್ಮೇಲೆ ಮಾತ್ರೆಗೆಲ್ಲ ಸುಳ್ಮೇಲೆ ಇಂಚಿತ್ತಿನ ಪ್ರಶಸ್ತಿಗಳು ನೆಲರಾತು ನಿರಂತರವಾದ ತಿಕ್ಕೊಡು ಬಂದದ್ದು ಈ ಪಾತ್ರಗತೆ ನಮ್ಮ ಸುರುವಂಥದ್ದು ಖಂಡಿತ. ಈಗೇನೇನು ಎಂಗಳು ಹೊಸಕುರಲು ಸುರಾಯಿನಿಂಚ ಹರೇಕಳ ರಾಮಕೃಷ್ಣ ಶಾಲೆ ಅನ್ನು ತೂವೊಂದುಳ್ಳೆ ನಂಗೆ ಆ ಸುದ್ದಿದ ಒಂದು ನೆಟ್ಟೊಟ್ಟಿಗೆ ಬಾಂಧವ್ಯ ಇತ್ತೊಟ್ಟಿಗೆ ನಮ್ಮ ಕಾರ್ಯಕ್ರಮಗಳು ಐಟ್ಲ ದಶಮ ಸಂಭ್ರಮದ ಸಂದರ್ಭಗಳು ಹೊಸಕುರದ ಆ ಒಂದು ಕ್ರೀಡಾ ಸಂಚಾಲಕರಾದ ನಡಬಾದು ಬರ್ತೀನಿ ಒಂದು ನೆನಪು ಎಂಕ್ಲೈಗೊಂಡು ಹೊಸಕುರದ ದಶಮ ಸಂಭ್ರಮ ಯಶಸ್ಸು ಅವಳೊಂದಾಡ ಐಟಿ ಈರ್ಲೂರು ಪಾತ್ರ ಉಂಟು ಅಂದು ಅಂಚಿತ್ತಿನ ಪೂರ ಒಡನಾಟಗಳು ಇತ್ತೊಂದು ಆನೆಲ್ಲ ವೈಯಕ್ತಿಕವಾದ ನಮ್ಮ ಹೆಂಚ ಮಾಡಲ ಮಾಸ್ಟರ್ ತಿಂಗಳ ನಮಸ್ಕಾರ ದಾನೆ ಹೆಂಚೋಲ್ಲ ನಮ್ಮ ಕಾರ್ಯಕ್ರಮ ಸೀಮಿತವಾದ ಆತ ಬಿಜಿ ಆತಿಪ್ಪು ನಮ್ಮ ಎಪ್ಪಲ ಇದು ಕೇಳೋಡು ಬರ್ಪುನಂಚಿನ ಒಂದು ವಿಷಯ ಹೆಂಚಿನ ಬಂಡ ಪುದರ್ ತ್ಯಾಗಂ ಪಡೆದು ಈ ಪುದರ್ ಬಹುಶಃ ಈ ತುಳುನಾಡು ಬಾರಿ ಅಪರೂಪ ತಮಿಳುನಾಡದ ಮಾದರಿದ ಪುದರ್ ತ್ಯಾಗಂ ಪುದರ್ಲು ಕೂಡ ಅವ್ರು ಬಾರಿ ಜೋರುಡಿಕೆ ಅಪ್ಪ ಈ ತ್ಯಾಗಂ ಪುದರ್ ಇದಕ್ಕೆ ಹೆಂಚ. ನಮಸ್ಕಾರ. ನಮ್ಮ ಇತ್ತೆ ಮಾತುಗಳ ಕೇನ್ನಕ್ಕನೆ ಕೆಲವು ಜನಕ್ಕೆ ಎಂತ ನಮ್ಮಟ ಈ ತ್ಯಾಗಂ ಎಂಚ ಒತ್ತು ಮಾಸ್ಟೆ ಎಂದು ನಾವು ಒಂದೈದ ಪೂರ್ವಡು ಕನ್ನಡ ನಮ್ಮ ಉಚ್ಚಾರದ ಪಾತ್ರರು ತುಳುಲ ಅಂಚನೆ ಪಾತ್ರರು ಅಂಚತ್ತೆ ನಮ್ಮ ಪನ್ನಡ ನಮ್ಮ ಮೂಲತಃ ತಮಿಳು ಪೊಪ್ಪನ ಪೊಪ್ಪ ತಮಿಳ್ನಾಡು ಇತ್ತಿನಗಳು ಆಕಳು ಪೊಪ್ಪ ಪೂರ ಮೂಲೆ ಹುಟ್ಟುದು ಪುಳೇನ ಅಂಚೆ ನಮ್ಮ ಮೂಲೆ ಹುಟ್ಟುತ್ತೀನಿ ಮುಲ್ಪ ನಾವು ಮರ್ದಾಳ ಪುತ್ತೂರು ತಾಲೂಕು ಕಡಬ ಮರ್ದಾಳ ತಲುಪ ಕಲ್ಲಾಜಿ ಅಂತ ಪಂಪು ಒಂಜಿ ಊರುಂಟು ಅವಳು ತ್ಯಾಗಂ ಒಂದು ಉದಾಹರಣೆ ಫಸ್ಟ್ ತ್ಯಾಗರಾಜದ ಇತ್ತಿಗೆ ಅಪ್ಪಗ ನಂಗೆ ಬಾರಿ ಅವಳು ಕೆಲವು ಗೊಬ್ಬನವಳು ಬೂರ್ನ ಗಾಯ ಹಾಕೋಣ ಅಂಚೆ ಮಾತಿದ್ದೇನೆ ಅಂಚೆ ಏನ ಪೊಪ್ಪ ಜ್ಯೋತಿಷ್ಯ ನಡೆ ಪೋತೆರಿಗೆ ಪೋದು ಕೇನಾಗ ಇಂಚೆ ಎಪ್ಪಲ ಗಾಯ ಹಾಕೊಂಡು ಇಂಚೆ ಸೀಕ್ ಮತ ಬರೋದು ದಾಯ ಎಂದು ಅಂತ ಮಂಡ್ಯರಿಗೆ ಅವು ಪುದರಟ ಅವು ಐನು ಅಕ್ಷರ ಉಂಟು ಅವು ತ್ಯಾಗ ಮೂಜಿ ಅಕ್ಷರ ಎಂತವಡು ನಿಗಳು ಅಂಚತ್ತೆ ನಿಗಳು ಒಂಜಿ ತ್ಯಾಗಂ ಮಲ್ಪಲೆ ಇದೆಲ್ಲ ಪುದರ ಬೇತದಿದೆ ಅಂಡರಿಗೆ ಅವು ಅಂಚತ್ತೆ ಅವು ತಾತೆ ಬರೋಡಿಗೆ ಅಂಚ ತ್ಯಾಗಂ ಮುಂದಿಯರು ಅವು ರೆಡ್ಡನೇ ಕ್ಲಾಸ್ ರಿಪ್ನಾಗ ಚೇಂಜ್ ಮಾಡ್ತೀನಿ ನಾವು ಉದಾಹರಣೆ ಫಸ್ಟ್ ತ್ಯಾಗ ರಾಜ್ಯ ನಿಂತಿದ್ದು ಮುಖ ತ್ಯಾಗಂ ಅಂದ ಅಂದ ಹೆಂಗೆ ಸಮಾಧಾನ ಉಂಟು ಐದು ಮಂಡ ನಮ್ಮ ಮಲ್ಪನೆಲ್ಲ ಸೇವೆ ಎಲ್ಲ ಅಂಚನೆ ಉಂಟು ಅಂಚತ್ ನಂಗೆ ಪುದಾರ್ಗೆ ಲೆಕ್ಕನೆ ನಮ್ಮ ಬೇಲೆಲ್ಲ ಉಂಟು ಅಂಚತ್ ನಂಗೆ ಈಗ ಪುದಾರ್ಗೆ ಸಮಾಧಾನ ಉಂಟು ಪುದರ್ಗೆ ತಕ್ಕ ತ್ಯಾಗವಾಗಿ ಹೆಚ್ಚಿನ ಸೇವೆಗಳು ಸಮಾಜಕ್ಕೆ ಓಡ್ತಿರೋದುಂಟು ಏರೆಗೆ ಓಡಲ್ಲ ಸಹಾಯ ಮಾಡ್ಕೊಳ್ಳೋ ಗುಣ ಉಂಟು ಅಂತಂದ್ರೆ ತ್ಯಾಗಂ ಪುದರ ಅನ್ವರ್ಥವಾದ ಉಂಟು ಹೊರಪಡಕ್ಕೆ ಅಟ್ಲ ನಮಗೆ ಹಿರಿಯ ಕ್ಲೇಪುರ ತುಂಬದ ಕಾಲುಡು ಜ್ಯೋತಿಷ್ಯದ ಆಧಾರವಾಯಿನ ಪುದರ್ಲ ದೀಪನೆಟ್ಟು ಪುರ ನಂಬಿಕೆ ಜಾಸ್ತಿ ಇತ್ತು ನಪ್ಪಗ ಆ ನಂಬಿಕೆಗೆ ಅನುಗುಣವಾದ ತ್ಯಾಗಂ ಪುದರ್ ಇತ್ತಿರಲ್ಲ ಇತ್ತೆ ಇರ್ ಬಂಡಾರಿ ಮೂಲತಃ ತಮಿಳುನಾಡದಾಗ ಅಪಾಡ ನಿಕ್ಕಲು ಇರ್ ಹರೆಕಳದಾರತ್ತು ಅಪ್ಪ ಮೂಲತಃ ಒಲ್ಪಡ್ದು ಇತ್ತೆ ನಮ್ಮ ತಮಿಳ್ನಾಡು ತಿರುಪೂರು ಮುಂಜುಂಡು ತಿರುಪೂರು ಬಂಡ ತಮಿಳ್ನಾಡು ಮೇನ್ ಸಿಟಿ ಅವು ಅಲ್ಪ ಏನ ಅಜ್ಜಿಯರು ಮಾತಾ ಅವಳೆ ಇತ್ತಿನಾರು ನನ್ನ ಫುಲ್ ಅವಳೆ ಸಂತಾನನೇ ಅವಳೆ ಇತ್ತದೆ ಈ ಬೇಳೆಗೋಸ್ಕರ ಅಕ್ಕಳು ವಲಸೆ ಬರ್ತೀನಿ ವಲಸೆ ಬರ್ತದೆ ಮೂಳು ರಬ್ಬರ್ ಐಟದ ಇರ್ತದೆ ನಮ್ಮ ಬಾರಿ ಮಲ್ಲ ಇಡೀ ಕುಟುಂಬನೇ ಇತ್ತೆ ಕಡಬ ಸುಳ್ಯ ಸೈಡ್ ಮತ್ತು ಮಸ್ತ್ ಕುಟುಂಬ ಮಾತ್ರ ಉಂಟು ನಮ್ಮ ಐತೆ ಹರೆಕಾಡು ಶೆಟ್ಲ ಆಯ್ತು ಮಂಡ ನಮ್ಮ ಐತೆ ಬೇಲೆ ತೆಕ್ಕಿ ಬುಕ್ಕ ನಮ್ಮ ಮೂಲೆ ಕೂಡ ಉಂಟು ಅಂಚಾತಿ ನಮ್ಮ ಮೂಲೆ ಐತೆ ಶೆಟ್ಲ ಐತೆ ವರ್ಕ್ ಮಾಡ್ತಂದು ನಮ್ಮ ಶಾಲೆ ತಿರುಪುರದ ಮಂಡ ಬನ್ನಿಯಾಲು ಅಂಚಿನ ವಸ್ತು ತಯಾರಾಪಣೆ ಅವಳೆ ಫೇಮಸ್ ಬಾರಿ ಫೇಮಸ್ ಬಾರಿ ಪೊರ್ಲುತ ಊರ್ಲವು ಅಂಚ ಅವಳು ಮೂಲತಃ ತಮಿಳ್ನಾಡದಾರ ಕೊಂಡ್ಪಡಿನ ಪುದರ್ಲೆ ಗುರುತಿ ಸಾಯಿನ ಮುಂಜೆ ಅಂಶ ಸರಿಯಾದ ಬಣ್ಣದ್ದು ಎಲ್ಲಿ ಒಂದು ಇತ್ತೆ ತಿರುಪುರದ್ದು ಬರ್ತದೆ ಹಿರಿಯಕ್ಕಳು ಪುತ್ತೂರು ದಂಚಿ ಮರ್ದಾಳ ನೆಲ್ಯಾಡಿ ಹೆಂಚಿ ಪುರ ನೆಲ ಮಾಡ್ತಾರೆ ಅಪ್ಪ ವಿದ್ಯಾಭ್ಯಾಸ ಸ್ವಲ್ಪ ಪುರ ಆಡು ಬೊಕ್ಕ ದೈಹಿಕ ಶಿಕ್ಷಕರ ಆವರಣ ಇದು ಏತ್ ಕಲ್ಪೋಡು ಇತ್ತೆ ನಮ್ಮ ಫಸ್ಟಿಗೂ 1ನೇ ಕ್ಲಾಸ್ ಹಿಡಿದು 5ನೇ ಕ್ಲಾಸ್ ಮುಟ್ಟ ಕಿರಿಯ ಪ್ರಾಥಮಿಕ ಶಾಲೆ ಸುಂಕದಕಟ್ಟೆ ಅಂತ ಪುತ್ತೂರು ಇತ್ತೆಲ್ಲ ಶಾಲೆ ಬಾರಿ ಪೊರ್ಲುದ ಶಾಲೆ ಅವು ಬಾರಿ ಇತಿಹಾಸ ಪುನಂಚಿನ ಶಾಲೆ ಅವು ಪ್ರಾಥಮಿಕ ಶಾಲೆ ಅಪ್ಪ ಇಂಗ್ಲೀಷ್ ಆಂಗ್ಲ ಮಾಧ್ಯಮ ಊಳ ಕೈತಲ್ಲಿ ಇಜ್ಜಾಂಗ ಅವು ಆಯ್ ಬುಕ್ಕ ಆ ಜಿಲ್ಲಾ 7ನೇ ಕ್ಲಾಸ್ ಮರ್ದಾಳ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಮರ್ದಾಳ ಐದು ಬುಕ್ಕ ಪ್ರೌಢಶಾಲೆ ಸೈಂಟ್ ಮೇರೀಸ್
ಪ್ರೌಢಶಾಲೆ ಮರ್ದಾಳ ಪಂಡತ ಅವಳು ಪ್ರೌಢಶಾಲೆ ಅಂಡ್ ಐದು ಬುಕ್ಕ ಸುಬ್ರಹ್ಮಣ್ಯ ಪದವಿ ಪೂರ್ವ ಕಾಲೇಜ್ ಸುಬ್ರಹ್ಮಣ್ಯ ನಮ್ಮ ಪದವಿ ಪೂರ್ವ ಶಿಕ್ಷಣ ಅಂಡ್ ಐದು ಬುಕ್ಕ ನಂಗೆ ಅವಳು ದಾದವನ್ ಪಂಡ ಕ್ರೀಡೆಟ್ ಒಂಜಿ ಮಲ್ಲ ಸಾಧನೆ ಮಾಡ್ತಾವ ವಾಲಿಬಾಲ್ ರಾಜ್ಯ ಮಟ್ಟಕ್ಕೆ ಪೋಯ ತಾಲೂಕು ಫಸ್ಟ್ ಆತು ಜಿಲ್ಲೆ ಫಸ್ಟ್ ಆತು ರಾಜ್ಯ ಮಟ್ಟಕ್ಕೆ ಹೋಗಿ ಕೂಡಲೇ ಅವಳು ಉಜ್ಜಿರ ಹಿಡಿದು ನಮ್ಮಲ್ಲಿ ತಮ್ಮ ಪೋಗಿತ್ತು ಇತ್ತೆಲ್ಲ ಉಂಟು ಅಂಚನೆ ಧರ್ಮಸ್ಥಳ ಉಜ್ಜಿರ ಎಂಚಿನ ಮಂಟ ಅಪ್ಪಗ ಎಡ್ಡೆ ಗೊಬ್ಬನ ಮತ್ತೆ ಸಿಲೆಕ್ಟ್ ಮಾಡ್ತಲೇ ತಗೋಪೇರು ಅಪ್ಪಗ ನಮ್ಮನ್ನು ಒಂಜಿ ಎಡ್ಡೆ ಆಯ್ಕೆ ಮಾಡ್ತೆ ಶಿವರಾಮ ಏನೇಕಲ್ಲ ಬಂಡತೆ ಈ ತ್ಯಾಗಂ ಈ ಮೂಲಿಪುರವಲ್ಲಿ ಈ ಮೂಲೆಕತ್ತಂದ ಈತೆ ನಿನ್ನ ಪ್ರತಿಭೆ ಎಡ್ಡೆ ಉಂಟು ಈ ಉಜ್ಜಿರೆ ಹೋಗುಡು ಬಂಡೇರು ಅಂಚೆ ನಾವು ಉಜ್ಜಿರೆ ಹೋದು ಸಿದ್ಧವನ ಗುರುಕುಲ ದೇವನ ದಯಟ್ಟು ಸಿದ್ಧವನ ಗುರುಕುಲ ತಿಕ್ಕಂಡು ಗುರುಕುಲದ ಒಂಜಿ ವಿದ್ಯಾಭ್ಯಾಸ ತಿಕ್ಕನು ಭಾರಿ ನಮ್ಮ ಟರ್ನಿಂಗ್ ಪಾಯಿಂಟ್ ಅವಳು ಆಯ್ನಿ ಅಡೆ ಉಂಟು ನಮ್ಮ ಟರ್ನಿಂಗ್ ದಾಲ ಆತಿಜ ಅಪ್ಪಗ ಧರ್ಮಸ್ಥಳ ಮಂಜುನಾಥ ಸ್ವಾಮಿನ ಒಂಜಿ ಅನುಗ್ರಹ ಉಂಟು ನಂಗೆ ಒಂಜಿ ಉಜ್ಜಿರೆ ಧರ್ಮಸ್ಥಳ ಉಂಟು ಸಿದ್ಧವನ ಗುರುಕುಲಟ್ಟು ಒಂಜಿ ಕಲ್ಪನೆಂಚಿನ ಒಂಜಿ ಅವಕಾಶ ನಂಗೆ ತಿಕ್ಕಲೆಕ್ಕ ನಮ್ಮ ಪದವಿ ಶಿಕ್ಷಣ ಅಲ್ಪ ಸ್ಟಾರ್ಟ್ ಆಗಿ ನಮ್ಮ ಮಾತ ಇಟ್ಲ ಮಿತ್ರ ಖಾಲಿ ಸ್ಪೋರ್ಟ್ಸ್ ಉಂದತ್ತು ಅವಳು ವಾಲಿಬಾಲ್ ಎಲ್ಲ ಬತ್ತಂದ್ರೆ ಸ್ಪೋರ್ಟ್ಸ್ ಭಾರಿ ಮಲ್ಲ ಸಾಧನೆ ಎಲ್ಲ ಮಾಡ್ತಾವ ಅವಳು ಯೂನಿವರ್ಸಿಟಿ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಹಾಫ್ ಮ್ಯಾರಥಾನ್ ನಮ್ಮ ರೆಕಾರ್ಡ್ ಮಾಡ್ತಾವ ಹಾಫ್ ಮ್ಯಾರಥಾನ್ ಬಂದ 21 ಕಿಲೋಮೀಟರ್ 21.195 ಕಿಲೋಮೀಟರ್ 1 ಗಂಟೆ 7 ನಿಮಿಷ ಬಲ್ತದೆ ನಮ್ಮ ಮಂಗಳೂರು ವಿಶ್ವವಿದ್ಯಾನಿಲಯ ದಾಖಲೆ ಮಾಡ್ತಾವ ಅವು ಮಾತ್ರ ತಂದೆ 3 ವರ್ಷ ಅಲ್ಲ ಗುಡ್ಡಗಾಡು ಓಟಾಟ ನಮ್ಮ ಫಸ್ಟ್ ಮಾಡ್ತಾವ ಅವು ಮಾತ್ರ ತಂದೆ ಅಥ್ಲೆಟಿಕ್ಸ್ 7 ವರ್ಷ ಅಂತರ್ ವಿಶ್ವವಿದ್ಯಾನಿಲಯ ಭಾಗವಹಿಸಿನ ಅಂಚಿನ ಒಂದು ಹೆಗ್ಗಳಿಕೆ ನಂಕೊಂಡು ಅವು ಮಾತ್ರ ತಂದೆ ವಾಲಿಬಾಲ್ಲ ನಮ್ಮ ಅಂತರ್ ವಿಶ್ವವಿದ್ಯಾನಿಲಯ ಭಾಗವಹಿಸಾಯ ಅಂಚತ್ ನಮ್ಮ ಯೂನಿವರ್ಸಿಟಿಲ ನಮ್ಮ ದಾಖಲೆ ಉಂಟು ಅವು 2007ನೇ ಇಸವಿಟ್ ನಮ್ಮ 1999 ದಾಖಲೆ ಮಾಡ್ತಾವ 2007ನೇ ಇಸವಿಟ್ ಆಲ್ವಾಸ್ ನಕ್ಲು ಏನು ಬ್ರೇಕ್ ಮಾಡ್ತಾರೆ ಅಂಚ ನಮ್ಮ ಕ್ರೀಡೆಟ್ ಅಂಚ ಮಿತ್ ಬರ್ತದೆ ಒಂಜಿ ಪಿ ಟಿ ಮಾಸ್ಟರ್ ಅವಾರ್ಡ್ ಪಂಡತ್ ನಮ್ಮ ದಾಯತ ಮತ್ತವಂಡ ಮೈಸೂರು ವಿಶ್ವವಿದ್ಯಾನಿಲಯ ಪೋಯ ಮೈಸೂರು ವಿಶ್ವವಿದ್ಯಾನಿಲಯ ವಿದ್ಯಾರ್ಥಿ ಜೀವನೋಡೆ ಕ್ರೀಡಾಕೂಟೋಡ ಆಸಕ್ತಿ ಇದಕ್ಕೆ ದೈಹಿಕ ಶಿಕ್ಷಕರ ಅವಡುಂದೆ ಅಂತ ನಮ್ಮ ಐಕ್ಯದೇ ಕಲ್ತೀನಿ ನಮ್ಮ ಸ್ಪೋರ್ಟ್ಸ್ ಬರ್ಡಂಡ ಈ ಬೇಸಿಕ್ ದಾದ ಬೋಡು ಎಲ್ಲಿಯ ಪ್ರಾಯಡ್ ನಂಗೆ ಒಂದು ಎಡ್ಡೆ ಪ್ರತಿಭೆ ತರಬೇತಿ ತಿಕ್ಕೊಡು ನಂಗೆ ತರಬೇತಿ ತಿಕ್ಕಿದ್ದೆ ಅವಳು ಪ್ರೈಮರಿ ಹೈಸ್ಕೂಲ್ ಅವಡು ವಾರಿ ಪೊರ್ಲುತ ತರಬೇತಿ ಪಿ ಟಿ ಮಾಸ್ಟರ್ ಇತ್ತಂದಲ್ಲ ನಂಗೆ ಆಯ್ತು ಪೊರ್ಲುತ ತರಬೇತಿ ಅಂಡ ಡಿಗ್ರಿ ಅನ್ನಂಗೆ ತಿಕ್ಕೊಂಡು ಡಿಗ್ರಿ ಅನ್ನಂಗೆ ನಮ್ಮ ಪ್ರಾಯ 14 ದಾಟಿ ಕೂಡಲೇ ನಮ್ಮ ಆತ್ಮಲ್ಲ ಸಾಧನೆ ಮಾಡ್ತಾರೆ ಸಾಧ್ಯ ಹೆಚ್ಚಿ ನಮ್ಮ ಜೋಕ್ಲಿಗೆ 7ನೇ ಕ್ಲಾಸ್ 5ನೇ ಕ್ಲಾಸ್ ತಿಕ್ಕೊಡು ಕರೆಕ್ಟ್ ತರಬೇತಿ ತಿಕ್ಕನ ಬಾರಿ ಮಲ್ಲ ನ್ಯಾಷನಲ್ ಪೋಯರಾಪುಂಡು ಅಣ್ಣ ನಂಗೆ ತಿಕ್ಕನಾಗನೇ 15 ವರ್ಷ ಅಂಟು ಅಂಚಾವತ್ತು ನಂಗೆ ಆತ್ಮಲ್ಲ ಸಾಧನೆ ಆಯ್ಚಿ ನಮ್ಮ ಜೋಕ್ಲೆಗೆ ಅಂಡ ಒಂಜಿ ಎಡ್ಡೆ ಕಲ್ಪತ ಜೋಕ್ಲನ ಅಂತಾರಾಷ್ಟ್ರೀಯ ಮಟ್ಟ ಪತಂಬೋಡು ಬಂದ್ಪುನ ಒಂಜಿ ಮಲ್ಲ ಆಸೆಗೆ ನಮ್ಮ ಪಿ ಟಿ ಮಾಸ್ಟರ್ ಕಲ್ಪೋಡು ಬಂದು ಮೈಸೂರು ವಿಶ್ವವಿದ್ಯಾಲಯ ಪೋಯ ಅವಳೆಲ್ಲ ಫ್ರೀ ಸೀಟ್ ತಿಕ್ಕಂಡು ನಂಗೆ ಫ್ರೀ ಸೀಟ್ ತಿಕ್ಕಂಡು ಅವಳ ಸ್ಪೋರ್ಟ್ಸ್ ಬಲಿಪೇರ ಮತ್ತೆ ತಿಕ್ಕದ ನೈಟ್ ತಿಕ್ಕದ ಫಸ್ಟ್ ಬರ್ತನದವರ ನಂಗೆ ಮೈಸೂರು ವಿಶ್ವವಿದ್ಯಾಲಯ ಫಸ್ಟ್ ತಿಕ್ಕ ಫ್ರೀ ಸೀಟ್ ತಿಕ್ಕದು ನಮ್ಮ ಬರಾಲುಡು ಅವಳು ಕಲ್ಪೇರೆ ಅವಕಾಶ ತಿಕ್ಕಂಡು ಐಟ್ಲ ಮೈಸೂರು ವಿಶ್ವವಿದ್ಯಾಲಯ ಪೋತು ನಮ್ಮ ಪೊಕಡೆ ಕುಡಿದ ಅವಳ ಸ್ಪೋರ್ಟ್ಸ್ ಅಂತರ್ ವಿಶ್ವವಿದ್ಯಾಲಯ ಪೋತು ಅವಳು ಒಂದು ಪ್ಲೇಸ್ ಮಾಡ್ತಾನೆ ನಮ್ಮ ಅಂಚ ನಮ್ಮ ಒಂದು ಕ್ರೀಡಾ ದಾಖಲೆ ಅವಳು ಬಿಪೇಡ್ ಆಗಿ ಬುಕ್ಕ ನಮ್ಮ ಡೈರೆಕ್ಟ್ ಅದು ಹರೇಕಳ ರಾಮಕೃಷ್ಣ ಪ್ರೌಢಶಾಲೆಗೆ ಭಾರಿ ಪೊರ್ಲುದ ಶಾಲೆ ದುಂಬು ಇದು ಕ್ರೀಡಾಕೂಟೋಡು ದೈಹಿಕ ಶಿಕ್ಷಕರಾವಡದೇ ಇರಗೆ ಉದ್ದೇಶ ಐಕೆ ಬಿಡ್ತಿಲ್ಲಕ್ಕೆ ಕಲ್ತೊಂದು ನೆಕ್ ಇಲ್ಲದಕ್ಕೆಲ್ಲ ಬೆಂಬಲ ಹೆಚ್ಚೈತೆ ದಯಪಂಡ ಅಪ್ಪೆ ಅಮ್ಮನ ಸಪೋರ್ಟು ಬೊಕ್ಕ ಕಲ್ಪೋಡು ಪನ್ಪುನಂಚಿನ ಆ ಒಂಜಿ ಐಕ್ ಬೆಂಬಲ ಪೂರ ಹೆಚ್ಚೈತೆ ಕರೆಕ್ಟ್ ಇತ್ತೆ ನಮ್ಮ ಕಡು ಬಡತನ ಅటు ನಮ್ಮ ಮಿತ್ತುವತ್ತನಗಳು ನಮ್ಮ ದಲ ಐ ಪೋಸಟು ಬಾರಿ ಮಲ್ಲ ಹಿರಿಯಕ್ಕಳು ಕಾಸು ಅವು ಒಂದು ಇಲ್ಲು ಅವು ಮಲ್ಲ ಅವಳ ದಾಲ ಹೆಚ್ಚು ಎಲ್ಲಿಯ ಮಠದ ಇಲ್ಲದು ಅಕ್ಲ ಸಂಬಳ ನಮ್ಮ ಮಿತ್ವತೀನಿ ನಮ್ಮಲ್ಲ ಪಗ ಮಾತ ಎಂಕಿತ್ತಲ್ಲ ಎನ್ನುಂಡು ಆದಿತ್ಯವಾರ ನನಗೆ ಬೇರೆ ಹೋಯ್ನಿ ಅವಳು ಓಡು ತುಂಬ್ಯಾರ ಒಂದು ಮತ ತುಂಬುದು ಕಾಸು ಮಾಡ್ತದೆ ನಮ್ಮ ಅಂಚ ಏರೇರಟು ನಟ್ಟದು ಮಾತ ನಮ್ಮ ಪುಸ್ತಕ ಐನ ಪುರದೆತ್ತೊಂದು ಈ ಸ್ಪೋರ್ಟ್ಸ್ ಉಟ್ಲ ಮಿತ್ತು ಹೋಯ್ನ ಅಂಚನೆ ಒಂಜಿ ಎಂಕಿತ್ತಲ್ಲ ಆಲೋಚನೆ ಬರ್ಕೊಂಡು ಕುಡ್ಲ ಬರ್ಡಂಡ ಒಂಜಿ ವಾಲಿಬಾಲ್ ಜಿಲ್ಲಾ ಮಟ್ಟಕ್ಕೆ ಬರ್ಡಂಡಲ್ಲ ನಂಗೆ ಕಾಸು ಬಾಕಿ ತಕ್ಕನ ಏರನ ನಟ್ಟದು ಬರ್ತೀನಿ ತೂದವಡು ಅಂಚ ಮಾತ ಕಾಸು ಎತ್ತೊಂದು ನಮ್ಮ ಬರ್ತೀರಿ ಆಂಡಲ ಒಪ್ಪಮ್ಮನ ನಮ್ಮ ಅಯ್ಯೋ ಐನ ಮರಪೇರ ಸಾಧ್ಯ ಅಕ್ಲೆಗ್ ಆ ಮಂತ್ರಿ ಇನ್ಕಮ್ 2,000-3,000 ಇತ್ತಂಡು ಅಪ್ಪಗ ಆ ಅಂದೇಟ್ಲ ನಂಗೆ ಕಲ್ಪೇರ ಮತ ಐತೆ ಫ್ರೀ ಸೀಟ್ ತಿಕ್ಕುನಲ್ಲ ಅಪ್ಪಗಲ ಒಂದು 10,000-15,000 ಖರ್ಚು ಇತ್ತಂಡು ಅಕ್ಲು ಬಂಗಾರ ಮತ ಅಡಮಾನದಿದ್ದು ಕಲ್ಪ ನಮ್ಮ ಅಂಚೆ ಕಲ್ಪಾಯರು ಬಾರಿ ಬೊಡ್ಲುಡು ಕಲ್ಪಾದ್ರು ಒಲ್ಲ ನಂಗೆ ಒಲ್ಲ ಫೇಲ್ ಆಗ್ತಿಜ ಆಕಳು ಹಿರಿಯಕಳು ಎಂಚ ಕಲ್ಪಾಯರು ಎಂಚ ಆಕಲೆ ಆಸೆ ಆಕಾಂಕ್ಷೆ ಇತ್ತು ಅಂಚೆ ನಮ್ಮ ಇತ್ತು ಬೈ ನಮ್ಮ ಪೊಪ್ಪಳ ಮಾಸ್ಟರ್ ಅದಿತ್ತೇರಿ ಆಗ್ಲ ಬಯ್ಯ ನಕ ನಂಗೆ ಕಲ್ಪ ಅಂದಿತ್ತೇರಿ ಇಂಚಿಂಚೆ ಕಲ್ಪೋಡು ಅಂಚಿಂಚೆ ಅಂತ ಬಾರಿ ಇಲ್ಲದಕ್ನ ಬಾರಿ ಅಂತೂ ಸಪೋರ್ಟ್ ಅಂತೂ ಬಾರಿ ಪೋರ್ಲುಡಿತ್ತು ಅಕ್ಲನ ಸಪೋರ್ಟ್ ನಮ್ಮ ಮಿತ್ತು ಬರ್ತೀನಿ ಅಂಚ ಆತ್ಮೀಯ ವೀಕ್ಷಕ ಬಂದರೆ ಹೊಸಪುರದ ವಿಶೇಷ ಪಾತ್ರಕತೆಗೆ ನಿಖಿಲ ಮಾತ ಪೆರಪ್ಪ ಎದಕ್ಕೊಂದು ನಮ್ಮೊಟ್ಟಿಗೆ ಇಲ್ಲೇರು ಜಿಲ್ಲಾ ಅತ್ಯುತ್ತಮ ದೈಹಿಕ ಶಿಕ್ಷಕ ಪ್ರಶಸ್ತಿ ಪುರಸ್ಕೃತರು ಶ್ರೀಯುತ ತ್ಯಾಗಮ್ಮ ಹರೇಕಳ ಶ್ರೀ ರಾಮಕೃಷ್ಣ ಪ್ರೌಢಶಾಲೆ ದೈಹಿಕ ಶಿಕ್ಷಕರ ಸೇವೆ ಸಂದರ್ಭದಲ್ಲಿ ಅರ್ನ ಸಾಧನದ ಪಿರವಡು ಅರ್ನ ಆ ಬದುಕು ಸಾಧನೆದ ಬಗ್ಗೆ ನಮ್ಮ ಪಾತ್ರ ನಡಪೋದಿಲ್ಲ ಬಾರಿ ಬಡತನೋಡು
ಪುತ್ತೂರುಡು ಆ ಒಂದು ವಿದ್ಯಾಭ್ಯಾಸ ಬಂತದ್ದು ಶಿಕ್ಷಕರು ದೈಹಿಕ ತರಬೇತಿ ಶಿಕ್ಷಕರು ಅವಳು ಬಂದದೆ ಅದು ಕಲ್ತದ್ದು MA ಮೈಸೂರು ಐಕ್ ಬೋಡಿತಿನ BPED ಕಲ್ತಿನಾರು ಆಯ್ದು ಬೊಕ್ಕ ನೇರವಾದ ಹರೇಕಳ ಶಾಲೆಗೆ ಸೇರಿಯರ್ ಮಾಡಿದ್ರು പക്ഷേ ವಾಯಿಸಬಿಡು ಸೇರಿಯರ್ 7 ವರ್ಷದ ವೃತ್ತಿ ಸೇವೆ ಆಯ್ತು ನಮ್ಮ 2000 ಶಾಲೆಗೆ ಸೇರ್ಪಡದ ಕಾರಣ ರಾಮಕೃಷ್ಣ ಪ್ರೌಢಶಾಲೆ ಅನುದಾನಿತ ಶಾಲೆ ಐಟಿಗೆ ಅವಕಾಶ ತಿಕ್ಕಿನಾತ್ ಬೇತೆ ರೀತಿ ಎಂಚ ಅನ್ಕೊಂಡ ಒಂಜಿ ಮಿರಾಕಲ್ ಅಂದೇ ಮನೋಳಿ ದಾದವಂಡ ನಮ್ಮ ಉಜಿರೆಡ್ಡಿ ಇಪ್ಪನಾಗನೆ ಏನು ಪುತ್ತೂರ್ದ ಹರೇಕಳದ ಸಂಬಂಧ ಎಂಚ ಬಂದ ನಮ್ಮ ಯೂನಿವರ್ಸಿಟಿ ಡಿಗ್ರಿ ನಮ್ಮ ಧರ್ಮಸ್ಥಳ ಕಲ್ತೊಂದು ಇಪ್ಪನಾಗನೆ ಮುಲ್ಪಯ್ಯನ ಇಡೀ ಬರೋದಿತ್ತೆ ಯೂನಿವರ್ಸಿಟಿಗೆ ಅವಳು ವರ್ಷವೂ 2 ತಿಂಗಳು ಮೂಲೆ ಎತ್ತಂದಿತ್ತೆ ಅದು ಮುಲ್ಪ ಆಲ್ ಇಂಡಿಯಾ ಸೆಲೆಕ್ಟ್ ಆದಾಗ ಮುಲ್ಪ ಬರ್ತದೆ ಪ್ರಾಕ್ಟೀಸ್ ಮಾಡ್ಕೊಂಡು ಮುಲ್ಪನೇ ಇತ್ತೆ 2 ತಿಂಗಳು ವರ್ಷ 2 ತಿಂಗಳು ಮೂಲಿತ್ತೆ ಅಪ್ಪಾಗ ನಮ್ಮ ಟಚ್ ಆಗ ಈ ಹರೇಕಳ ಮುಲ್ಪದ ಆಸುಪಾಸು ಪೂರ 1997 ಬುಕ್ಕಲ್ಲಿ ಸ್ಟಾರ್ಟ್ ಆಟ ನಂಗೆ ಅಂಚತ್ ಮುಲ್ಪ ಎತ್ತನಕ್ಲು ಓದಿ ಏತ ಶಾಲೆ ಉಂಡು ಅರೆಕಾಡು ಏತ್ ಮಾಸ್ಟರ್ನ ಕ್ಲಿಯರ್ ಮತ್ತು ಉಳ್ಳೇರು ಇಂಚ ಮಾತ್ರ ನಮ್ಮ ಗೊತ್ತಿದ್ದ ತವರ ನಮ್ಮ ಮೂಳು ಕಿಶೋರ್ ಸರ್ನ ಬಾರಿ ಎಡ್ಡೆ ಪರಿಚಯ ಅಂಡು ಕಿಶೋರ್ ಸರ್ ಡಾಕ್ಟರ್ SM ಕೃಷ್ಣ ಅಂದಿತ್ತೇರು ಆಯ್ತು ಬೊಕ್ಕ ಕಿಶೋರ್ ಸರ್ ಬರ್ತೇರು ಫಿಸಿಕಲ್ ಡೈರೆಕ್ಟರ್ ಕಿಶೋರ್ ಸರ್ SM ಪ್ರಕಾಶ್ ಅಂದಿತ್ತೇರು ಅಪ್ಪಗ BPED ಲಪ್ಪಂದು ಆಯ್ ಕೂಲೇನು BPED ಪೋಯ ಮೈಸೂರು ಯೂನಿವರ್ಸಿಟಿ BPED ಆಯ್ ಲೆಕ್ಕನೆ ನಮ್ಮ ಮೂಳು ಅರೆಕಾಲಕ್ಕೆ ಒಂಜಿ ಪೋಸ್ಟ್ ಉಂಟು ಬಂದದ್ದು ನಂಗೆ ಕಿಶೋರ್ ಸರ್ ಒಂಜಿ ಪಂಡೇರು ಪಂತ ಕೂಲಿ ನಮ್ಮ ಇಂಚ ಕೊಂಡ ಆಪುಜವು ನಂಗೆ ಮಾತ ಗೊತ್ತುಂಡವು ಬಂಟ್ರ ಒಂಜಿ ಮ್ಯಾನೇಜ್ಮೆಂಟ್ ಬಾರಿ ಬರ್ಲದ ಶಾಲೆ ಅವಳು ಬರೋಡಂಡ ನಮ್ಮ ಇಂಚನ ಒಂಜಿ ಇನ್ಫ್ಲುಯೆನ್ಸ್ ಮಾಡ್ತು ಪೊಗ್ಗೋಡಂಡ ಈಗ ಬೇತಿ ಸಾಧಿ ಉಂಟು ನಮ್ಮ ಫಸ್ಟ್ ಅದ ಮತ್ತು ಅವಳು ಕಾವೆಂದರೆ ನಂಗೆ ಬಾರಿ ನಂಗೆ ಮಾರ್ಗದರ್ಶಕರಾರು ಆಟ ವಿಷಯ ಕೂತು ಮಂಡೆ ಇಂಚ ಕಾವಂದರೆ ನಮ್ಮನ್ನೈತೆ ಈಡೆ ಮುಟ್ಟ ಕೊನತ್ತು ನೀರು ಎಂಚಂಡ ಒಂಜಿ ಆರೆ ಅಧ್ಯಕ್ಷರು ಒಂಜಿ ಪ್ರಹ್ಲಾದ ರೈಕಲು ಒಂದು ಉಳ್ಳೇರು ಆರೆ ಒಂಜಿ ಇದು ಫೋನ್ ಮುಖಾಂತರ ವಿಷಯ ಪನ್ನೋಡು ನಮ್ಮ ಒಂಜಿ ಬಾಲೆ ಬರ್ಪೆ ಎಡ್ಡೆ ಬೆನ್ಪೆ ಅಂತ ಒಂಜಿ ಪನ್ನೋಡು ಒಂದು ಆತನ ವಿಷಯ ಪೂರ ಕೇಂದ್ರ ಆರೋಗ್ಯ ನಮ್ಮ ಬಗ್ಗೆ ಬಾರಿ ಎಡ್ಡೆ ಪರಿಚಯ ಉಂಟು ಆರು ಬಲಿಪರೋಡಂಡ ಆರು ಪೂರ ಕಾರಣ ನಮ್ಮ ಅಲ್ಪದ ತೃಪ್ತಿ ಹೋಟೆಲ್ ಮತ್ತು ಸಮ ತಿಂಪ ಒಂದಿತ್ತೇರು ಅಲ್ಪ ಧರ್ಮಸ್ಥಳ ಅಂಚಾತ್ ಪನ್ನಿ ಕೂಡಲೇ ಖಂಡಿತ ಈತನೇ ಮಲ್ಪ ಮಗ ಬಂಡೇರು ಅವಳು ಫೋನ್ ಮುಖಾಂತರ ನಮ್ಮ ಪ್ರಹ್ಲಾದ ರೈಕುಳಿಗೆ ಒಂಜಿ ಫೋನ್ ಮಾಡ್ತೇರು ಮತ್ತೆ ಕೂಡಲೇ ಸರಿಯಿಂದ ಅಂಡು ಇರುವರೆ ಮನದನಿ ಬೋರ್ಡು ಬಂಡೇರು ಅಂಚ ನಮ್ಮ ಪೋಯಿನಿ ಹರೇಕಳಾಗ ಪೋಯರ ದುಂಬುಲ ಮೂಡು ಕಿಶೋರ್ ಸರ್ನ ಪತ್ತೊಂದು ರಘುರಾಮ್ ಕಾಜಿ ಅವ್ರನ್ನ ಇಲ್ಲಡೆ ಪೋಯಿನಿ ಕಿಶೋರ್ ಪಂಡಿತ ಐಕ್ ನಾಲ ಒಂಜಿ ವೇ ಉಂಡು ಮಾರ್ಷಿ ಅಂಚ ಪೋಡ್ಚಿ ಮೂಳು ಒಂಜಿ ಕಾಜಿಯವರು ಉಳ್ಳೇರು ಪಟ್ಲೇರು ಆಟ ಪೋಯಿ ಫಸ್ಟ್ ಬಯ್ಯ ಅನ್ನಗ ನಮ್ಮ ಅಂಚ ಪೋದಣ್ಣಗ ಆರು ಪಂಡೇರು ಅರಟ ಪೊತ್ತು ಪಾತೇರ್ನಾಗ ಪೋಯಿ ಪಂಡೇರು ಆಲ್ರೆಡಿ ಪಂಡೇರು ರವೀಂದ್ರ ರೈಕುಳು ಒಂದು ಸೇರ್ಸತ್ಯಾನ ಬಾರಿ ಎಡ್ಡೆ ಪುದಾರ್ ಕೊಡ್ತಾರೆ ಅಂಚನೆ ಇರ್ಲ ಒಂಜಿ ಪುದಾರ್ ಕೊಡೋಡು ಬಂಡತ್ತೆ ಲೆಕ್ಕ ಹೋದು ಸೇರ್ಸಾಯಿ ಲೆಕ್ಕನೆ ಬುಕ್ಕಾಯಿಗೆ ಬೇತೆ ನಮ್ಮ ಕಾನೂನು ಪ್ರಕಾರ ತೊಡಕುಳು ಅಂಡು ಅವಳು ಪೋಸ್ಟ್ ಇಂಚ ಉಂಡು ಗ್ರೇಡ್ ಆವಡು ಅಂಚೆ ಇಂಚ ಮಾತ ಇನ್ನು ಪೂರ ನಮ್ಮ ಬೆಂಗಳೂರು ಹೋದ್ ಮಾತೊಂದು ಮತ್ತೆ ಕೂಡಲೇ ನಂಗೆ ಒಂಜಿ ಎಡ್ಡೆ ಪೂರ್ವದ ಪೋಸ್ಟ್ ಅಂಡು 2003 ನಮ್ಮ ಶಾಲೆಗೆ ಸೇರಿಯೋ 2004 ಜನವರಿ 10 ಅನ್ನೋದು ನಮ್ಗೆ ಅಪ್ರೂವಲ್ ಅಂಟು ಆಯ್ತು ಮುಖ್ಯತೆ 14-17 ವರ್ಷ ಸರ್ವಿಸ್ ಅಂಟು ಆ ಶಾಲೆ 14 ವರ್ಷದ ಸರ್ವಿಸ್ 14 ವರ್ಷದ ಹರೇಕಳ ರಾಮಕೃಷ್ಣ ಪ್ರೌಢಶಾಲೆ ಪಂಡ ವೃತ್ತಿ ಜೀವನ ಆರಂಭನೇ ಅವಳು ಒಂದು 5 ದುಂಬು ಒಂಜಿ ತಿಂಗಳು ಮೂಳು ಬೆಂತೇನು ಮಂಗಳೂರು ವಿಶ್ವವಿದ್ಯಾಲಯ ಗೆಸ್ಟ್ ಲೆಕ್ಚರ್ ಆದ್ರೆ ವಾಲಿಬಾಲ್ ಕೋಚ್ ಕರೋದು ಒಂಜಿ ತಿಂಗಳ ಉಳಿತೆ ಅವಳು ಪನ್ಪುಂಡ ಸುರು ಯೂನಿವರ್ಸಿಟಿ ಒಂಜಿ ತಿಂಗಳು ಇತ್ತೆ ಐದು ಬುಕ್ಕ ಹರೇಕಳಾಗಿ ಎಂಚಂಡ ಅಂತ ವೃತ್ತಿ ಸೇವೆದ ಅನುಭವ ಸ್ವಲ್ಪ ಹರೇಕಲಾಟ ಬರ್ಲು ಅವು ದಾಲ ಪಂಡು ಸೋಯಿ ಫಸ್ಟಿಗೆ ಒಂಚರ ಅಲ್ಪ ಜನಗಳನ್ನು ಪೂರ ಸೆಟ್ ಆಗ ಚೂರು ಬಂಗಾಂಡು ಬೊಕ್ಕ ಅಲ್ಪದ ಜನಸಾಮಾನ್ಯರು ಬೊಕ್ಕ ಅಲ್ಪದ ಸಂಘ ತ್ರಿಶಕ್ತಿ ವಿದ್ಯಾವರ್ಧಕ ಸಂಘ ತಂಡು ಅವಳು ನಮ್ಮ ಜಯರಾಮ್ ಅವಳು ಕೋಡಾರಂದುಳ್ಳರು ಬಾರಿ ಎಡ್ಡೆ ಜನ ಬಾರಿ ಪೂರ್ವದ ನರಮಣಿಂದ ಪಂಡೋಳಿ ಬಾರಿ ಸಂಚಾಲಕರಾರು ಮಾನವೀಯತೆ ಇತ್ತಿನ ಜನ ಬೊಕ್ಕ ನಮ್ಮ ಕಷ್ಟ ಕಾರ್ಪಣ್ಯ ಎಲ್ಲ ತೂಂದಿತ್ತೇರ ಎಂಚ ಭತ್ತ ಎಂಚ ಉಳ್ಳಾರು ಆಯ್ತ ಬಗ್ಗೆ ಈಗಿನ ಸಾಮಾಜಿಕ ಸೇವೆ ಆಯ್ನ ಪೂರ ನಮ್ಮನ್ನು ಪೂರ ತೂಯರು ಆಯ್ನ ಪೂರ ತೂದು ನಮ್ಗೆ ಎಡ್ಡೆ ಸಪೋರ್ಟ್ ಮಾಡ್ತಾರೆ ಎಂಚಿನ ನೋಡ್ಬೇಕು ಶಾಲೆಗೋಸ್ಕರ ಇಲ್ಲಿ ಬೆಳ್ಳೆ ಆಯ್ತು ಬುಕ್ ಆಯ್ತು ಇಂಚಿನ ಬತ್ತನೆಲ್ಲ ಏನು ಉಳ್ಳೆ ನಿಕ್ಲು ಬೆನ್ಲೆ ಬಾರಿ ಪೊಲ್ಯೂಟ್ ಬೆನ್ಲೆ ಮತ್ತೆ ಸಪೋರ್ಟ್ ಮಾಡ್ತೇವೆ ಮುಕ್ತ ಅವಕಾಶಗಳು ಬೆನಿಯಾರೆ ಕೊರ್ನಾಗ ನಂಕಲ ಬೆನ್ಪುಳಂಚಿನ ಉಮೇದು ಬರ್ತದೆ ಸಾಧನೆಗೂ ಅವಕಾಶ ಅವು ಲೆಕ್ಕನೆ ರವೀಂದ್ರ ಮಾಸ್ಟರ್ ನಮ್ಮ ಮೂರು ನೆನಪು ಮಾಡ್ಕೊಡಾಪನು ದಯ ಪಂಡ ನಂಗೆ ಅವಳು ಶಾಲೆ ಸೇರಿದಂಡ ಫಸ್ಟ್ ಅಂಗಲ ಶಾಲೆ ಪೊಗ್ಗೋಡಂಡಲ್ಲ ಆರ್ಲ ಕಾರಣ ಅವಳು ರಘುರಾಮ್ ಕಾಜಿ ಫಸ್ಟ್ ಶಾಲೆ ಹೋದು ಪಾತೇನೇ ರವೀಂದ್ರ ಮಾಸ್ಟರ್ ಹೋಗಿ ಪರಿಚಯ ಮಾಡ್ಪಾತಿದ್ದಾರೆ ಆಯ್ತು ಬುಕ್ಕ ನಂಗೆ ಅವಳು ಬೇರೆ ತಿಕ್ಕಿರಲ್ಲ ತಿಕ್ಕ ಇದು ಆಯ್ತೊಟ್ಟಿಗೆ ಈಗ ಕ್ರೀಡಾ ಸಾಧನದ ಒಟ್ಟೊಟ್ಟಿಗೆ ದೈಹಿಕ ಶಿಕ್ಷಕರ ಸೇವೆ ಸಂಘವನ್ನೊಟ್ಟಿಗೆ ಈಗ ಸ್ಕೌಟ್ ಗೈಡ್ಸ್ ಇಲ್ಲ ಮಾರ್ಗದರ್ಶಕರ ಸೇವೆ ಸಂಘವನ್ನಲ್ಲ ಇಲ್ಲಿ ಏರ್ಪಡ್ದು ಸುಮಾರು ಸ್ಕೌಟ್ ಗೈಡ್ ಆಸಕ್ತಿ ಎಂಚ ಬರ್ತದೆ
ಪಂಡ ಅವಳು ಜೀವನ ನೋಡದೆ ಅಂದೆ ವಿದ್ಯಾರ್ಥಿ ಜೀವನಟೆ ಏನು ಸುಬ್ರಹ್ಮಣ್ಯ ಕಲ್ಪನಾಗನೆ NSS ಇಟ್ಟಿದ್ದೆ NSS ಟಪ್ಪ ವಿಠಲ್ ಇತ್ತೇರು ಪ್ರಜಾವಾಣಿ ತಮ್ಮ ಪ್ರತಿನಿಧಿ ಅದೆಲ್ಲ ಇತ್ತೇರು ಎಡ್ಡೆ ಪತ್ರಿಕೆ ವರದಿಗಾರಲಾರು ವಿಠಲ್ ಮಾಸ್ಟರ್ ಮಂಡದು ಆದ ಮತ್ತೆ ನಮ್ಮ ಈ ಸರ್ವಿಸ್ ಅಂತದ್ದು ಸುಬ್ರಹ್ಮಣ್ಯ ಏಪಲ ವರ್ಷಂ ಪ್ರತಿ ಜಾತ್ರೆ ಅನ್ನಂಗ ಅವಳು ಷಷ್ಠಿ ಅನ್ನಂಗ ಅವಳು ಬಳಸಿರತಿಕೊಂಡು ಆ ಗಾಡಿ ನುಣುಕೊಂಡು ಹೋಗಿ ನಾವು ಮಾತ್ರ ವರ್ಗೂಜಿ ಅವು 10 ಜೋಕ್ಲೆಗೆ ಒಟ್ಟಿಗೂ ಅವರ ಪ್ರಾಕ್ಟೀಸ್ ಕೊಡ್ಬೇಕು ಸರಿ ಅಭ್ಯಾಸ ಮಾಡ್ಪ್ಲೇ ಬಂಡದ್ದು ಐಟ್ ನಮ್ಮ ಬಾರಿ ಕೊರ್ಬಿಟ್ಟು ಐನೊಂಜಿ ಫಾಸ್ಟ್ ಬೋರ್ಡು ಇತ್ತೆಲ್ಲ ನಿಕ್ಲು ತುದಿಪ್ಪಾರು ಧರ್ಮ ಅವಳು ಸುಬ್ರಹ್ಮಣ್ಯ ಷಷ್ಠಿ ಹಬ್ಬದ ನುಪ್ಪು ಬಳಸ್ತಾರೆ ಇಪ್ಪನಾಗ ಅವು ನಮ್ಮ ಬಾರಿ ಎಡ್ಡೆ ಬಳಸ ಇಪ್ಪನಾಗ ಅರ್ಕೊಂಡೇರು ಇರು NSS ಸೇರೋಡು ತ್ಯಾಗಂ ಈ ಬಾರಿ ಎಡ್ಡೆ ಸರ್ವಿಸ್ ಮೈನಿಗೆ ಉಂಡು ಮಾಡಿದ್ದು NSS ಸೇರ್ಪಾಯಿ ಸೇರ್ಸಾತ ಆನಾಗನೇ ಇಂಕ ಸ್ಟೇಟ್ ಲೆವೆಲ್ ಯಾವಾಗಲ್ಲ ತಿಕ್ಕ ನಂಗೆ ಸ್ಟೇಟ್ ಒಂಜಿ ಎಡ್ಡೆ NSS ವಿದ್ಯಾರ್ಥಿ ಮಾಡ್ಬಿಟ್ಟು ಒಂಜಿ ಅವಾರ್ಡ್ ತಿಕ್ಕ ಅಂಚೆ ನಂಗೆ ಇದೆ ಈ ಶಾಲೆ ಸೇರಿನಾಗಲ್ಲ ಈ ಖಾಲಿ ಸ್ಪೋರ್ಟ್ಸ್ ಹತ್ತು ಅಂಚನೆ ಮಾತ ಇಟ್ಲ ನಂಗೆ ಬೋರ್ಡು ಇಂಚಿನ ಮಾತ ಉಂಟು ಜೋಕ್ಲಿಗೆ ಅವಕಾಶ ತಿಕ್ಕೊಂಡು ಇಟ್ಟು ಮಾತ ಅಂಚೆ ಸ್ಕೌಟ್ ಗೈಡ್ ಇಟ್ಟು ನಂಗೆ ಅಪ್ಪಾಗ ನಳಿನಿ ಕಜ್ಜೆ ಎಲ್ಲ ಗಣಪತಿ ಶೆಟ್ಟರು ಅಂದಿತ್ತೇರು ಆರು ಭಾರಿ ಪೊರ್ಲು ತೊಂಜಿ ಸೇವಾ ಕಾರ್ಯಕರ್ತರ ಖಾಲಿ ಟೀಚರ್ ತಂದೆ ಟೀಚರ್ ಆದಿತ್ತುಂಡಲ್ಲ ಸ್ಕೌಟ್ ಭಾರಿ ಎಡ್ಡೆ ಬೆಳೆಯುತ್ತಾರೆ ಸ್ಕೌಟ್ ಆ ಜೋಕ್ಲು ಬೆನ್ಪುನ ಪೂರ ತುನಾಗ ಅಕ್ಕನ ಆಕ್ಟಿವಿಟೀಸ್ ಮತ ತುನಾಗ ಅಕ್ಕನ ಹೈಕಿಂಗ್ ಪೋಪುನ ಅವಾರ್ಡ್ ಬೇತೆ ಬೇತೆ ಕಾರ್ಯಚಟುವಟಿಕೆ ತುನಾಗ ನಂಗೆ ಭಾರಿ ಪೊರ್ಲು ನಂಗೆ ಸ್ಕೌಟ್ ಸೇರೋಡು ಪಂಪುನ ಆಸೆ ಬಟ್ ಇದು ದೈಹಿಕ ಶಿಕ್ಷಕರಾದಿರು ಹರೇಕಳ ರಾಮಕೃಷ್ಣ ಶಾಲೆಗೆ ಸೇರಿ ವೃತ್ತಿ ಆಯ್ತು ವೃತ್ತಿ ಸೇವೆ ಸೇರಿಬೇಕ ಇರ ಕಡೆ ಬಂಡರಿ ಇರಗೂ ಅವಕಾಶ ತಿಕ್ಕನಾಗ ತಡ ಆಡು 15 ವರ್ಷದ ಬಕ್ಕ ಇರ್ನ ಸಾಧನೆಗೆ ಅವಕಾಶ ಎಲ್ಲೇ ಜೋಕ್ಲು ಹಿಡಿದ ತಿಕ್ಕಣ ಅವಕಾಶ ಖಂಡಿತ ವಾಮಾತ ಸಾಧನೆಯನ್ನು ಮಲ್ಪರೆ ಶಾಲೆ ಸಾಧ್ಯ ಆಗ್ತದೆ ದಯಮಾಡ ಒಂದು ನಿರ್ದಿಷ್ಟ ಗುರಿ ಕೊಡು ಜೋಕ್ಲು ಹೆಂಗೆಲ್ಲ ಶಾಲೆ ಜೋಕ್ಲು ಇಂಚನೇ ತಯಾರಾವಡು ಇಂಚಿನ ಪುರ ಸ್ಪರ್ಧೆ ನಡು ತಯಾರಾದ ಗೆಂದೋಡು ಮಲ್ಪನ ವಾಮಾತ ಸಾಧನೆ ಸಾಧ್ಯ ಆಡು ಇತ್ತೆ ದಾದಾ ಬಂಡ ಹರೇಕಳ ಪಂಪನ ಊರು ಇಂಚ ಬಂಡ ನಂಗೆ ಮಾತ ಗೊತ್ತುಂಟು ಒಬ್ಬ ಕಡು ಬಡತನ ಅಂತ ಜೋಕ್ಲು ಅಡಿ ಬರ್ಪುನ ಅಕ್ಲೆಗೆ ಫೀಸ್ ಗ್ರಾಮೀಣ ಪ್ರದೇಶ ಭಾರಿ ಗ್ರಾಮೀಣ ಪ್ರದೇಶ ಅಂತೆಲ್ಲ ಮಾತೆಲ್ಲ ಗೊತ್ತುಂಟು ಅವು ಬಜ್ಜಿ ಬಡವರು ಪಂಡ ಬಾರಿ ಬಡವರು ಒಂಜಿ 10% ಜೋಕ್ಲು ಒಂಜಿ ಎಡ್ಡೆವ್ಲೇರು ಬುಂಡ ಬಾಕಿ ಮಾತ ಜೋಕ್ಲ ಬಡತನಟೇ ಬರ್ಪುನ ಜೋಕ್ಲ ಇಲ್ಲು ಸಮೇತ ಇಜ್ಜೆ ಅವಳು ಸರಿ ಕಟ್ಟದು ಇಲ್ಲು ಮೂಲಭೂತ ಸೌಲಭ್ಯ ಇತ್ತೆ ಚೂರು ಮೂಲಭೂತ ಸೌಲಭ್ಯ ಬರೋದು ಉಂಡು ಪನ್ನಂದೆ ಇದು ದುಂಬು ಮಾತ ಭಾರಿ ಕಡು ಬಡತನದ ಜೋಕ್ಲು ಇತ್ತೇರು ಆ ಜೋಕ್ಲೆಗೆ ಫೀಸ್ ಎಲ್ಲ ಕೊರ್ಪುನ ಕಮ್ಮಿ ನಮ್ಮ ಶಾಲೆ ಅಂತೂ ಫೀಸ್ ಕಮ್ಮಿ ಆಟೆಲ್ಲ ಫೀಸ್ ಎಲ್ಲ ಸರಿ ಕಟ್ಟದು ಕೊರ್ಪುಜರು ಆ ಜೋಕ್ಲೆ ಫಸ್ಟ್ಗೆ ನಮ್ಮ ಒಂದು ಸ್ಪೋರ್ಟ್ಸ್ಗೆ ಸೇರ್ಸೋಂಡ ಅಕ್ಲಿಗೆ ಸರಿಯಾಗಿ ಮೂಲಭೂತ ಸೌಲಭ್ಯ ಅಕ್ಲಿಗೆ ಬೋಡು ಕಾಂಡೆ ಬರೋಡಂಡೆಲ್ಲ ಬರ್ಪುಜರು ಜೋಕುಲು ದಾಪಣ ಇಲ್ಲದ ಬೇಲೆ ಮಾಡ್ತಿದ್ದು ಬರೋಡ ಅಂಚಿನ ಪರಿಸ್ಥಿತಿ ಹಳ್ಳಿ ಪ್ರದೇಶದ ಜೋಕುಲ ಸಮಸ್ಯೆನೇ ಅವು ಇಲ್ಲದ ಬೇಲೆ ಮುಗಿಯ ಕಡಪುಟ್ರೆ ತಯಾರು ಬರ್ಪುಜರು ಸರಿ ಅಂಚದಿಪ್ನಾಗ ನಮ್ಮ ಫಸ್ಟ್ ಎಂಚಿನ ಮಾಡ್ತಾ ಬಂದ ಆ ಜೋಕ್ಲೆಯನ್ನು ಎಂಚ ನಮ್ಮ ಈ ಸ್ಪೋರ್ಟ್ಸ್ಗೆ ಸೇರ್ಸವನ ಪುಂಜಕ್ಲಂತೂ ಕ್ರೀಡೆಗೆ ಬರ್ಪುನ ಪರಿಸ್ಥಿತಿ ಇಜ್ಜೆ ಹಳ್ಳಿತ ಖಂಡಿತ ಜೋಕ್ಲು ಬರ್ಪುಜರು ಅಕ್ಳು ಅವಳ ಸ್ಪೋರ್ಟ್ಸ್ ಸಮವಸ್ತ್ರ ಪಾಡೋಡು ಅಕ್ಳು ಶಾರ್ಟ್ಸ್ ಮಾತ್ರ ಪಾಡೊಂದು ಗ್ರೌಂಡ್ಗೆ ಬರೋಡು ಮೈದಾನಕ್ಕೆ ಬರೋಡು ಇಂದೇನು ಪೂರ ಫಸ್ಟಿಗೆ ಬದಲಾವಣೆ ಮಾಡ್ಕೊಡು ಮಾಡ್ಕೊಂಡು ಮಾತ್ರ ಕ್ರೀಡೆಟ್ ಮಿತ್ತು ಬರೋ ಚಾನ್ಸ್ ಉಂಟು ಫಸ್ಟ್ ನಮ್ಮ ಆಂಜೋಕ್ಳು ಬರ್ತದೆ ನಮ್ಮ ಸ್ಪೋರ್ಟ್ಸು ನಮ್ಮ ಒಂಜಿ ಕ್ರೀಡೆ ಫಸ್ಟ್ ತೂನಾಗ ಈ ಜೋಕ್ಲು ಕಾಂಡೆಗೆ ನಂಗೆ ಕಾಂಡೆ ತಿಕ್ಕೊಡು ಈ ಕ್ಲಾಸ್ ಶಾಲೆದ ಪೀರಿಯಡ್ ತಿಕ್ಕುನ ಪೀರಿಯಡ್ 40 ನಿಮಿಷದ ಪೀರಿಯಡ್ ಆ ಜೋಕ್ಲಿಗೆ ಬೇತೆ ಆಕ್ಟಿವಿಟೀಸ್ಗೆ ಒಬ್ಬ್ಯಾರನೇ ಹಾಕೊಂಡು ನಮಗೆ ಸರಿಯಾದ ಆ ಜೋಕ್ಲಿ ಒಂದು ಸ್ಪೋರ್ಟ್ಸ್ಗೆ ರೆಡಿ ಮಾಡ್ಕೊಡೋದು ನಂಗೆ ಕಾಂಡೆ ಎಲ್ಲ ಬೈಯೆಲ್ಲ ತಿಕ್ಕೊಡು ಕಾಂಡೆ ಬೈಯಕ್ಕೆ ತಿಕ್ಕೊಡು ಅನ್ನೋದಾಗ ಅನ್ಕೊಡು ಆ ಜೋಕ್ಲು ಬರ್ಬೋದು ಹಳ್ಳಿ ಬರೋಣ ಹೆಣ್ಮಕ್ಳು ಉಂಟು 1 ಕಿಲೋಮೀಟರ್ ನಡ್ಕೊಂಡು ಬರ್ಕೊಂಡು ಜೋಕ್ಲು ಕೈ ತಳ್ತಾತ ಜೋಕ್ಲು ಇಜ್ಜೇರು ಅಂಚೆ ನಮ್ಮ ಊರುಡತೆ ಅವರಿಗೆ ಪ್ರಭು ಬಂದ್ಬಿಡೋ ಒಂದು ಹುಡುಗನೇ 7ನೇ ಕ್ಲಾಸ್ ಪಾಸ್ ಆಗಿಲ್ಲಕ್ಕನೆ ಏನು ಇಡೀಲತ್ತ ಮತ್ತೆ ನಮ್ಮ ಶಾಲೆಯಲ್ಲತ್ತ ಮತ್ತೆ ಎನ್ನ ಇಲ್ಲದೆ ಎನ್ನ ರೂಮ್ ಉಂಟು ಇತ್ತಾನೆ ಅವಾಗ ರೂಮ್ ಊಟ ಒಂದು ಆಯ್ಕೆ ಕಾಂಡೆ ಯೂನಿವರ್ಸಿಟಿ ಗ್ರೌಂಡ್ ಇಲ್ಲ ತಂಬೋದು ಡೈಲಿ ಕಾಂಡೆ ಅಲ್ತೆ ಬಲಿಪುಣಿ ಗಣೇಶ್ ಮಾಲ್ ರೀತಿ ನಮ್ಮ ಅಲ್ತೆ ಬಲ್ತೊಂದು ಆ ಹುಡುಗ ಎಲ್ಲ ತಂಬೋದು ಬಲಿಪಾತ್ ಒಂಜಿ ತಾಲೂಕು ಪ್ಲೇಸ್ ಬರ್ತಂಡು ಜಿಲ್ಲೆ ಎಟ್ಲ ಪ್ಲೇಸ್ ಬರ್ತಂಡು ರಾಜ್ಯ ಮಟ್ಟಕ್ಕೆಲ್ಲ ಪೋಯೆ ಆತನ ಈ ಒಂಜಿ ಪೊಸಿಷನ್ ತುನಾಗ ಆ ಜೋಕ್ಲಿಲ್ಲ ಆಟೋಮೆಟಿಕ್ ಆಸಕ್ತಿ ಬರ್ತದೆ ನಮ್ಮಲ್ಲ ಐತೆ ಎಂಚಾಲ ಸಾಧನೆ ಮಾಡ್ಬೋದು ಇಂಪೆ ಮಾಡ್ಕೊಂಡಾಗ ದಾಯ ನಮ್ಮಲ್ಲ ಮಲ್ಪರ ಬಲ್ಲಿ ಬಂದ ಆ ರೀತಿಯ ಒಂಜಿ ಅಭಿಪ್ರಾಯ ಕೊರದು ಆ ಜೋಕ್ಲನ್ನು ಒಂಜಿ ಸ್ಪೋರ್ಟ್ಸ್ಗೂ ಬರ್ಪಲೇಕ ಮಾತ ಕ್ರೀಡೆ ಬಂದೈತೆ ನಂಗೆ ಗೊತ್ತು ನಾನು ಬನ್ನೋಡ್ದಿಂಚಿ ಸ್ಪೋರ್ಟ್ಸ್ ಟು ಬತ್ತೇರು ರಾಜ್ಯ ಮಟ್ಟ ರಾಷ್ಟ್ರ ಮಟ್ಟಕ್ಕೆ ಪ್ರಭು ಹೋಯಿ ಆಯ್ತು ಬುಕ್ಕ ಅಥ್ಲೆಟಿಕ್ಸ್ ಎಲ್ಲ ಪ್ರತಿ ವರ್ಷ ನಮ್ಮ ಜೋಕ್ಲು ಈ ವರ್ಷ ಎಲ್ಲ ಇತ್ತೆಲ್ಲ ನಮ್ಮ ಉಲಾಲ ವಲಯ ಮಟ್ಟ ಆಣ್ ಜೋಕ್ಲು ಚಾಂಪಿಯನ್ ಮಾಡ್ತಾರೆ ಆಣ್ ಜೋಕ್ಲು ಮಲ್ಲ ಜೋಕ್ಲು ಚಾಂಪಿಯನ್ ಮಾಡ್ತಾರೆ ಅಂಚೆ ನಿತ್ಯ 2 ಜೋಕ್ಲು ಸ್ಟೇಟ್ ಹೋಗ್ಬೇರು ಪ್ರತಿ ವರ್ಷ ಸ್ಪೋರ್ಟ್ಸ್ ಟು ಅತ್ತನ ಗೇಮ್ಸ್ ಟು ಕುಸ್ತಿಟ್ಟು ಹೋಗೋದಿಲ್ಲ ವಾಲಿಬಾಲ್ ಇದು ಆಲ್ರೆಡಿ 4-5 ವರ್ಷ ರಾಜ್ಯ ಮಟ್ಟ ಮುಟ್ಟಬೋತೇವೆ ಜೋಕ್ಲು ಕುಸ್ತಿಟ್ಟು ಪ್ರತಿ ವರ್ಷ ರಾಜ್ಯ ಮಟ್ಟಕ್ಕೆ ಹೋಗೋದಿಲ್ಲ ಅವು ಸ್ಪೋರ್ಟ್ಸ್ ಉಂಟು ಸ್ಕೌಟ್ ಗೈಡ್ಸ್ ಭಾರಿ ಮಲ್ಲ ಸಾಧನೆ ಮಾಡ್ತಾರೆ ಆ ಜೋಕ್ಲಿನ ಮರಪೇರಣೆ ಗೊತ್ತಿತ್ತು ಅಂಚ ಸ್ಕೌಟ್ ಗೈಡ್ ಸಾಧನೆ ಸ್ಕೌಟ್ ಗೈಡ್ ದಾದ ಉಂಡ
ನಮ್ಮ ಜೋಕುಲು ಬಹಳ ವಿಶೇಷವಾದ ಜೋಕುಲು ಆ ಜೋಕುಲನ್ನು ಮರಪೆರನೆ ಸಾಧ್ಯ ದಾದ ಪಂಡ ನಮ್ಮ ಪಂತನ ಬೇಲೆಯನ್ನು ಅಪ್ ಟು ಡೇಟ್ ಮಾಡ್ಪೇರು ಒಂಜಿ ಒವ್ವಾಂಡ ಒಂಜಿ ಆಚರಣೆ ಮಾಡ್ಕೊಡಂಟ ಈಗ ರೆಡಿ ಮಾಡ್ಕೊಳ್ಳೋ ಜೋಕುಲೆ ಪಂಡದ ನಮ್ಮ ಪಂಡ ಆ ವರ್ಕನ್ನು ಅಪ್ ಟು ಡೇಟ್ ಮಾಡ್ತಾನೆ ಅಂಚಿನ ಜೋಕುಲು ಅಂಚತ್ ನಮ್ಮ ಬೆಂತನ ಇರ್ತಲ್ಲ ಜೋಕುಲ ಒಂಜಿ ಪ್ರತಿಭೆ ಭಾರಿ ಉಂಟು ನಮ್ಮ ಹರೇಕಲ ಹಳ್ಳಿದ ಜೋಕುಲು ರಾಜ್ಯ ರಾಷ್ಟ್ರ ಮಟ್ಟಕ್ಕೆ ಹೋಗಿ ತೂತಾರೆ ಅಂಚತ್ ಖಾಲಿ ಪರೀಕ್ಷೆ ಮಾತ್ರ ಆಗುತ್ತೆ ಏನು ಪನ್ಪುನೀತೆ ರಾಷ್ಟ್ರಪತಿ ಪುರಸ್ಕಾರಕ್ಕೆ ಕರೆಕ್ಟ್ ಆ ಜೋಕುಲು 3 ವರ್ಷ ಸರಿ ಬೇಲೆ ಮಾಡ್ತಾ ಇದ್ದಾನೆ ಒಂದು ರಾಷ್ಟ್ರಪತಿ ಪುರಸ್ಕಾರ ಪಡೆದ ಅವಳು ಸುಲಭ ಮಾತ ಪ್ರಾವೀಣ್ಯತ ಪದಕ ಉಂಟು ಸುಮಾರು 15 ಪ್ರಾವೀಣ್ಯತ ಪದಕ ಗಳಿಸೋಡು ಜೋಕುಳು ಮಾಡ್ಕೊಂಡು ಆತ ಬೇರೆ ಮಾಡ್ಕೊಡು ಸಮಾಜಮುಖಿ ಸೇವೆ ಅವಳು ಸಾರ್ವಜನಿಕ ಸೇವೆ ಅವಳು ಅವು ಪೂರ ಮತ್ತೊಂದು ಶಾಲೆದ ಬೇರೆಲ್ಲ ಮಾಡ್ಕೊಡು ಅವು ಆತ ಮತ್ತೆ ಮಾತ್ರ ಅವರು ರಾಷ್ಟ್ರಪತಿ 12 ಜೋಕುಳು ನಮ್ಮ ಒಂಜಿ ನೇತೃತ್ವ ಒಟ್ಟು 12 ಜೋಕುಳು ಭಾರಿ ಹೆಮ್ಮೆ ಹೆಂಗೆ 12 ಜೋಕುಳು ರಾಷ್ಟ್ರಪತಿ ಪುರಸ್ಕಾರ ಆ ಜೋಕುಳು ಇತ್ತೆ ಎಡೆ ಜಾಬ್ ಇಟ್ಲ ಒಳ್ಳೆ ಕೆಲವು ಜೋಕುಳು ಐಟೇ ತಿಕ್ಕುತ್ತಾನೆ ಜಾಬ್ ಈ ಸಾಧನೆಗೆ ಮಾಡೋದೇ ಐಟೇ ಕಲ್ಪೇರಲ್ಲ ಅಕ್ಲೆ ರಾಷ್ಟ್ರಪತಿ ಪುರಸ್ಕಾರ ಆಯ್ನ ಜೋಕುಲೆಗ್ ಕಲ್ಪೇರಲ್ಲ ಒಂಜಿ ಅವಕಾಶ ತಿಕ್ಕಿಟ್ಟು ಮಲ್ಲ ಸ್ಟಡೀಸ್ ಕ್ರೀಡಾಪಟುಲು ಅದು ಏರೆಗಾಂಡ್ಲ ಬೇಲೆ ಕ್ರೀಡಾಪಟುಲು ಆಗ್ತಲ್ಲ ಒಂಜಿ ಹುಡುಗಿ ಐತೆ ಪ್ರಭು ಅನ್ಪುನ ಹುಡುಗಿ ಎಡ್ಡೆ ಬೇಲೆ ಟುಲ್ಲೆ ಸ್ಪೋರ್ಟ್ಸ್ ಪೋಯಿನ ಇವಾಗ ದೇವರಾಜ್ಯ ಮನ್ಪನೆ ಆಯಲ ಅಂಚನೆ ಸ್ಪೋರ್ಟ್ಸ್ ಇತ್ತೆ ಜಿಲ್ಲಾ ಮಟ್ಟ ರಾಜ್ಯ ಮಟ್ಟಕ್ಕೆ ಪೋಯಿ ಆಯಲ ಒಂಜಿ ಸ್ಪೋರ್ಟ್ಸ್ ಡೇ ಆಗಿ ಸೀಟ್ಲ ತಿಕ್ಕುತ್ತಾನೆ ಅಂಚ ಆತ್ಮೀಯ ವೀಕ್ಷಕ ಬಾಂಧವರೇ ಪಸಕರಾದ ವಿಶೇಷ ಪಾತ್ರಕತೆ ಈ ಪಾತ್ರ ಕೊಡ್ತಿಟ್ಟು ನಮ್ಮೊಟ್ಟಿಗೆ ದೈಹಿಕ ಶಿಕ್ಷಣ ಶಿಕ್ಷಕರಾದ ಹರೇಕಳ ರಾಮಕೃಷ್ಣ ಪ್ರೌಢಶಾಲೆ ಸೇವಾ ಸಂಘ ಒಂದು ಶ್ರೀಯುತ ತ್ಯಾಗ ಮಾಸ್ಟರ್ ಈ ಸದ್ಯದ ಜಿಲ್ಲಾ ಅತ್ಯುತ್ತಮ ದೈಹಿಕ ಶಿಕ್ಷಣ ಶಿಕ್ಷಕ ಪ್ರಶಸ್ತಿ ಪಡೆಯುತ್ತೇವೆ ಅವರನ್ನು ವಿದ್ಯಾರ್ಥಿ ಜೀವನದ ಸಾಧನೆ ಆ ಶಾಲೆಯ ಬಂದಿರೋ ಸಾಧನೆದ ಬಗ್ಗೆ ನಮ್ಮ ಪಾತ್ರದಲ್ಲ ಮಾಸ್ಟರ್ ಸ್ಕೌಟ್ ಗೈಡ್ಸ್ದ ಸಾಧನೆ ನಿಖಲ ತಂಡ ಮಲ್ಲ ಬೇಲೆಯನ್ನು ಮಾಡ್ತಾರೆ ಸಮಾಜಮುಖಿಯಾದ ಬಾರಿ ಬೆನ್ತಾರೆ ಜೋಕುಲು ಮಾತ ಇತ್ತಿನ ಬ್ರಹ್ಮಕಲಶ ಅವಾರ್ಡ್ ಆ ಕಾರ್ಯಕ್ರಮ ಇತ್ತಲ್ಲ ಅವರು ಸ್ವಯಂ ಸೇವಕರಾದ ಬೆನ್ನೋದಿದ್ದಾರೆ ಹರೇಕಳ ಶಾಲೆದ ಒಂದು ತಂಡ ಅವಳು ಉಂಟು ಅಂಗಪ್ಪ ವಾರಿ ಪೊಳ್ಳು ತಂಡ ಉಂಟು ಐಟ್ಲ ಸ್ಕೌಟ್ ಗೈಡ್ ಅಂದಂದು ಸ್ಕೌಟ್ ಗೈಡ್ ಇತ್ತ ಹರೇಕಳ ಶಾಲೆ ಕ್ರೀಡಾ ಸಾಧನೆ ಎಡ್ಡೆಡ್ಡೆ ವಿದ್ಯಾರ್ಥಿಗಳನ್ನು ಸಾಧನೆ ಮಂತಿನ ತೋಜೊಂದು ಆಯ್ತ ಒಟ್ಟಿಗೆ ಸ್ಕೌಟ್ ಗೈಡ್ದ ಸಾಧನೆ ನೆತ್ತ ಒಟ್ಟಿಗೆ ಇದು ದೈಹಿಕ ಶಿಕ್ಷಣ ಶಿಕ್ಷಕ ಆಡ ಸಾಂಸ್ಕೃತಿಕವಲ್ಲ ಹರೇಕಳ ಶಾಲೆದ ತಂಡ ಪ್ರೌಢಶಾಲೆ ತಂಡ ಬಾರಿ ಬಲಿಷ್ಠ ತಂಡ ನಾವು ತಂಡ ಉಣ್ಣುದಾಡ ಸ್ಪರ್ಧೆ ಬಾಕಿ ಹಿಂಜರಿಕೆ ಸಾಂಸ್ಕೃತಿಕ ಸಾಧನೆಗೆ ಹೆಚ್ಚಿನ ಕಾರಣ ದಾದ ಬಂಡ ಸಾಂಸ್ಕೃತಿಕವು ನಮ್ಮ ಬರಿಯರ ದುಂಬುಲ ಅವಳು ಹರೇಕಲಟ್ ಸಾಂಸ್ಕೃತಿಕ ಬಂಡ ಬಾರಿ ಪೊರ್ಲು ಆವೊಂದಿತ್ತು ದಾದ ಬಂಡ ಅವಳು ನಲಿನ್ ಟೀಚರ್ ಬಂಡದ ನಿತ್ಯರು ನಲಿನ್ ಟೀಚರ್ ಓದಿ ಮಾರ್ಲು ದಾದ ಬಂಡ ಪ್ರತಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ತಂಬೋಡು ರವಿಶಂಕರ್ ಮಾಸ್ಟರ್ ಇರ್ತಾರೆ ಬುಕ್ಕ ರವೀಂದ್ರ ಮಾಸ್ಟರ್ ಇದ್ದಾರೆ ರವೀಂದ್ರ ಮಾಸ್ಟರ್ ಫುಲ್ಲು ಪ್ರೋತ್ಸಾಹಕರಾದಿದ್ದಾರೆ ಮಾರ್ಗದರ್ಶಕರಾದಿದ್ದಾರೆ ಆ ಟೀಚರ್ನ ಫುಲ್ ಅಂಚೆ ಬೆನ್ನೋದಿದ್ದಾರೆ ನಮ್ಮ ಶಾಲೆದ ಟೀಚರ್ನ ಟೀಮ್ನ ಎಡ್ಡೆ ಉಂಟು ಅಂಚೆ ನಮ್ಮ ಕೊಯ್ಲಕ್ಕನೆ ನಂಕಲ ಒಂದು ಖುಷಿ ಪ್ರತಿಭಾ ಕಾರಂಜಿ ಅಪ್ಪಗ ಸ್ಟಾರ್ಟ್ ಆಯ್ನಿ ನಮ್ಮ ಶಾಲೆ ಸೇರಿದ ಒಂದು 2-3 ವರ್ಷ ಪ್ರತಿಭಾ ಕಾರಂಜಿ ಸ್ಟಾರ್ಟ್ ಆಯ್ತು ಅಪ್ಪ ಅದಾದ ಜೋಕುಲು ಉಳ್ಳೇರು ಎಡ್ಡೆ ಕೆಪಾಸಿಟಿ ಜೋಕುಲು ಉಳ್ಳೇರು ಅವಳು ಹಳ್ಳಿದ ಜೋಕುಲು ನಮ್ಮ ಪನ್ಯಕ ಬೇರೆ ಜೋಕುಲು ಉಳ್ಳೇರು ಆಸಕ್ತಿ ಬೋಡು ಇತರ ಜೋಕುಲಿಗೆ ಆಸಕ್ತಿ ಇತ್ತನ ದಾದ ಮಲ್ಪೊಳಿ ಸಾಧಾರಣವಾದ ತೂಯಿನ ಒಂದು ಅಂಶ ಬಂಡ ಹಳ್ಳಿದ ಜೋಕುಲು ಇಟ್ಟೊಂದು ಇದ್ದಿಲ್ಲ ಸಾಂಸ್ಕೃತಿಕವಾದ ಭಾರಿ ಭಜನೆ ಸಂಗೀತ ಬೇತೆ ರೀತಿಯ ಹಳ್ಳಿದ ಗ್ರಾಮೀಣ ಪರಿಸರನೇ ಸಾಂಸ್ಕೃತಿಕವಾದ ಒಂದು ಶ್ರೀಮಂತ ಚಟುವಟಿಕೆ ನಮ್ಮ ಕಾಲಿ ಪ್ರೋತ್ಸಾಹಕರಾದಿ ಪೋಡು ವೇದಿಕೆ ಕೊರಡು ನಮ್ಮ ಆ ಜೋಕ್ಲೆಗೆ ಪ್ರೋತ್ಸಾಹಕರಾದಿ ಇತ್ತದು ಅಕ್ಲಿಗೆ ತರಬೇತಿ ಕೊರದು ವೇದಿಕೆ ಕೊಂಡ ಆ ಹಳ್ಳಿದ ಜೋಕುಲು ಡೆಲ್ಲಿ ಮುಟ್ಟ ರಾಜ್ಯ ರಾಷ್ಟ್ರ ಮುಟ್ಟ 19 ಗ್ಯಾರಂಟಿ ಹಾಕೊಂಡು ಅವಂತೂ ಹರೇಕಳ ಶಾಲೆದಂತೂ ಜೋಕ್ಲಂತೂ ಭಾರಿ ಎಡ್ಡೆ ಪ್ರತಿಭಾನ್ವಿತ ಉಳ್ಳೇರು ಅಂಚಾಯ್ತು ನಮ್ಮ ಫಸ್ಟ್ಗೆ ನಾವು ತಗೊಂಡ ಅವಾಗ ರಾಜ್ಯ ಮಟ್ಟ ಮತ್ತು ಡ್ಯಾನ್ಸ್ ಹೋಗ್ತಿದ್ವಿ ನಮ್ಮ ಐತೆ ಸ್ಟಾರ್ಟ್ ಮಾಡ್ತಂದ ತಗೊಂಡು ಡ್ಯಾನ್ಸ್ ಒಂಜಿ ಪತ್ತೊಂಡ್ಕ ಡ್ಯಾನ್ಸ್ ಆ ಜೋಕ್ಲಿಗೆ ಒಂಚೂರು ಫಸ್ಟಿಗೆ ನಮ್ಮ ಕಂಸಾಲ ಎಲ್ಲತ್ತೀವಿ ಕಂಸಾಲ ಇಟ್ಟು ನಂಗೆ ಮತ್ತೆ ಗೊತ್ತಿರ್ತದಕ್ಕೇ ಆಯ್ತು ಕೆಲವು ಈ ಪಿರಮಿಡ್ ಮತ್ತೆ ಬರ್ಬೋದು ಪಿರಮಿಡ್ ಪೀಟಿ ಮಾಸ್ಟರ್ನಾಗ್ಲಿ ನಮ್ಮ ಬಿ ಪಿ ಎಟ್ಲ ಇತ್ತೇಳಿ ಆ ಪಿರಮಿಡ್ನ ಸರಿ ಕಲ್ಪ ಜೋಕ್ಲಿಗೆ ಬೊಕ್ಕ ಡ್ಯಾನ್ಸ್ ಮತ್ತು ನಮ್ಮ ಡ್ಯಾನ್ಸ್ ಮಾಸ್ಟರ್ ಆಗ್ತದೆ ಆಂಡ ಲೈಕ್ ಬೋಡೈನ ಭಾಸ್ಕರ್ ಇತ್ತೇರು ನಾಗರಾಜ್ ಉಳ್ಳೇರು ಅಕ್ಲೇನು ಪೂರ ನಮ್ಮ ಶಾಲೆಗಳೆತ್ತವು ಅಕ್ಲೆ ಒಂಚೂರು ಕೊರಡಾಪನ್ ಪಾಪ ಆಂಡಲ ಒಂಜಿ ಎಡ್ಡೆ ಮಾಸ್ಟರ್ಗಳು ಬಾರಿ ಎಡ್ಡೆ ಭಾಸ್ಕರ್ ಎತ್ತಿ ಕೂಡಲೇ ಅದು ಜಾನಪದ ಜಿಲ್ಲೆಟರ್ ಭಾಸ್ಕರ್ ಎಡ್ಡೆ ಉಳ್ಳೇರು ಆರ್ಟ್ ಫಸ್ಟ್ ಇಲ್ಲತ್ತ ಆರ್ಟ್ ಒಂದು ಕೋಚಿಂಗ್ ಮಾತ ಕೊಡ್ತು ಇಂಚ ಆ ಜೋಕ್ಲಿಗೆ ಪಿರಮಿಡ್ ಮಾತ ಕಲ್ಪದ್ದು ಆ ಜೋಕ್ಲು ಫಸ್ಟ್ ಟೀಮೇ ನಮ್ಮ ರಾಜ್ಯ ಮಟ್ಟಕ್ಕೆ ಹೋಗ್ತಾವೆ ಆ ಜೋಕುಳು ಭಾರಿ ಪೊರ್ಲುತ ಇದು ಇತ್ತಿನ ದೇವಸ್ಥಾನದ ಕಾರ್ಯಕ್ರಮ ಮತ್ತು ಒಂದು ತಂಡವಾದ ಅರ್ಧ ಗಂಟೆ 1 ಗಂಟೆ ಪ್ರೋಗ್ರಾಮ್ ನಮ್ಮ ಹೊಸಕೂರಲ್ ಒಂಜಿ ಕಾರ್ಯಕ್ರಮ ಇಪ್ಪನಾಗ ನಮ್ಮ ಸಾಂಸ್ಕೃತಿಕ ತಂಡ ಫಸ್ಟ್ ಪ್ಲೇಸ್ ಎಲ್ಲ ಬರ್ತಿದ್ದಂಗೆ ಅಂಚ
ಪ್ರತಿಭಾ ಕಾರಂಜಿ ರಾಜ್ಯ ಮಟ್ಟ ತೃತೀಯ ಸ್ಥಾನವನ್ನ ಮಲ್ತೇರು ಅವು ಮಾತ್ರ ತಂದೆ ನಮ್ಮ ಛದ್ಮವೇಷ ಒಂಜಿ ಪೊಣ್ಣು ವಿಜೇತ ಮನ್ಪುನ ರಾಜ್ಯ ಮಟ್ಟ ಪೋಯಿರು ಬೊಕ್ಕ ಹರಿಣಿ ಮನ್ಪುನ ನಂಗೆ ಮತ್ತೆ ಆಶ್ಚರ್ಯ ಒಂಜಿ ರಾಜ್ಯ ಮಟ್ಟದ ಪೋಪುನ ಮಂಡ ಇತ್ಯತ ಒಂಜಿ ಹಳ್ಳಿ ಜೋಕುಲು ಒಂಜಿ ರಾಜ್ಯ ಮಟ್ಟ ಪೋಪುನ ಬಾರಿ ಬಂಗೊಂಡು ದಾಪಂಡ ಆ ಜೋಕ್ಲಿ ಒಂಜಿ ಪ್ರತಿಫಲ ಬೋರ್ಡು ಕಾಸುಲ ಬೋರ್ಡು ಪ್ರೋತ್ಸಾಹಲ ಬೋರ್ಡು ತರಬೇತಿಲ ಬೋರ್ಡು ಪ್ಲಸ್ ತಂದೆ ತೊಂದರೆ ಬೋರ್ಡು ನಾಪಂಡ ಪೇರೆಂಟ್ಸ್ ನಕಲು ಬರ್ಪುನೆ ಇಜ್ಜೆ ಇತ್ತ ಹೆಚ್ಚಾದ ತ್ಯಾಗ ಮೂಲ್ಯರು ಬಂಡ ಪೇರೆಂಟ್ಸ್ ನಕ್ಕು ಬರ್ಪುನೆ ಇಜ್ಜೆ ಅಲ್ಲೆತ್ತ ಮೊಬೈಲ್ ಕೊಣತು ಇಲ್ಲಡೆ ಮುಟ್ಟ ಕೊಣತು ಉಡುಪೇರಿ ಬಂತು ನಮ್ಮ ಬೈಕ್ ರೆಡಿ ಮೂರು ಜೋಕ್ಲೆನೆ ತಗೋನೆಲ್ಲ ಉಂಟು ರಾತ್ರಿ 4 ಜೋಕ್ಲೆ ತಗೊಂಡು ಉಂಟು ಬೇ ಸಾಧ್ಯ ಇಜ್ಜೆ ಅವ್ಳು ಗಾಡಿ ಇಜ್ಜಿ ಬಸ್ ಇಜ್ಜಿ ಹರಕಲ ನಿಕ್ಲೆ ಪೂರ ಗೊತ್ತುಂಡು ಅಂಚೆನದವರ ನಮ್ಮ ಈ ಸಾಂಸ್ಕೃತಿಕ ಆಯ್ತು ನಮ್ಮ ಜೋಕ್ಲ ಟೀಮ್ ಬಾರಿ ಬೋರ್ಲು ಇತ್ತು ಜಾನಪದ ಪೋಯವ ಪ್ಲಸ್ ಛದ್ಮವೇಷ ಪೋಯರು ಪ್ರತಿಭಾ ಕಾರಂಜಿ ಆಶುಭಾಷಣ ದೀಕ್ಷಿತ ಮನ್ಪುನ ಪೊಣ್ಣು ರಾಜ್ಯ ಮಟ್ಟದ ಫಸ್ಟ್ ಮಾಡ್ತಾರೆ ಅವೆಲ್ಲ ಇಡೀ ಮುಟ್ಟ ಸಾಧನೆ ಮಾಡ್ತಿದ್ದಾರೆ ದೀಕ್ಷಿತ ಮನ್ಪುನ ಪೊಣ್ಣು ರಾಜ್ಯ ಮಟ್ಟದ ಫಸ್ಟ್ ಮಾಡ್ತಾರೆ ಅಂಚತ್ತು ಬಾರಿ ಎಡ್ಡೆ ಸಾಂಸ್ಕೃತಿಕ ಬಾದಲ ಜೋಕ್ಲು ಇತ್ತೆಲ್ಲ ಪ್ರತಿಭಾ ಕಾರಂಜಿ ನಮ್ಮ ಚಾಂಪಿಯನ್ ಆಯ ತಾಲೂಕು ಜೋಕುಲು ಜಿಲ್ಲಾ ಮಟ್ಟಕ್ಕೆ ನೃತ್ಯ ಸ್ಪರ್ಧೆ ತಾಲೂಕು ಮಟ್ಟದ ಫಸ್ಟ್ ಬರ್ತೇವೆ ಇತ್ತ ಎಲ್ಲ ರಾಜ್ಯ ಜಿಲ್ಲಾ ಮಟ್ಟ ಭಾಗವಹಿಸಲು ಒಳ್ಳೆಯದು ನಮ್ಮ ಜೋಕುಲು ಹರೇಕಳ ಶಾಲೆ ಎಂದು ಬಂದು ಪ್ರತಿಭಾನ್ವಿತ ವಿದ್ಯಾರ್ಥಿಗಳನ್ನು ಪಡೆಯುವ ಶಾಲೆ ಆಯ್ತು ಬೇರೆ ಅದೇ ಪ್ರತಿಭಾನ್ವಿತ ಅಧ್ಯಾಪಕರು ಖಂಡಿತ ಬೋರ್ಡ್ ಬರ್ತು ನಾವು ನಿಶ್ಚಿತ ದಯಪಟ್ಟ ಅಧ್ಯಾಪಕರನ್ನ ಆ ಒಂದು ತರಬೇತಿ ಇಜ್ಜಿದಾಣ ಜೋಕುಲ್ಲ ವೇದಿಕೆ ದಿಕ್ಕಿದ್ದಾಡ ಜೋಕ್ಲೆ ದಾಳ ಮಾಡ್ತಾರೆ ಅವಳ ಈತ ಮಾತ ಇಲ್ಲಿ ಸಾಧನೆ ಮಾಡ್ಕೊಡೋದಾಡ ಇರಗಿ ಶಾಲೆದ ಮುಖ್ಯೋಪಾಧ್ಯಾಯ ರೈಟ್ಲೈತೆ ಪಂಡ್ಕೊಂಡ ಈ ಕಡೆ ಪಂಡ ರವೀಂದ್ರ ಮಾಸ್ಟರ್ ನಿವೃತ್ತ ಆರೇನ ಅಧ್ಯಾಪಕ ವೃಂದದ ಆಡಳಿತ ಮಂಡಳದ ಬೆಂಬಲ ಸಹಕಾರ ಹೆಚ್ಚೈತೆ ಖಂಡಿತ ಅವು ಇಜ್ಜಾದೆ ಒಂದು ಶಾಲೆ ಅಭಿವೃದ್ಧಿ ಆದ್ರೆ ಸಾಧ್ಯನೇ ಇಚ್ಚಿ ಇದು ಏತೋ ಶಾಲೆ ತೂಕೋ ಎಡ್ಡೆ ಪ್ರತಿಭಾನ್ವಿತ ಟೀಚರ್ನ ಕುಳ್ಳೇರು ಅವಳು ಎಡ್ಡೆ ಪ್ರತಿಭೆ ಮಿತಿ ಬರ್ಪಿಚ್ಚಿ ಅವಳು ದಾಟ ಅವನುಂಡೆ SDMC ಗಲಾಟೆನೋ ಟೀಚರ್ನ ಒಂಜಿ ಸಂಬಂಧದ ಕೊರತೆನೋ ಅವು ಅಂಚ ಮಾತಿಪ್ಪು ನಮ್ಮ ಶಾಲೆಟ್ ಎಕ್ಸ್ಪೆಷಲಿ ಹರೇಕಳ ರಾಮಕೃಷ್ಣ ನಮ್ಮ ಬಂಡ್ರ ಒಂಜಿ ಸಂಸ್ಥೆ ಆಡಲ್ಲ ನಂಗೆ ಭೇದ ಭಾವ ಹೆಚ್ಚು ಅವಳು ಮಾಸ್ಟರ್ನಕ್ಲಿಗೆ ಬೆನ್ನಿಯರ ಎಡ್ಡೆ ಅವಕಾಶ ತಿಕ್ಕೊಂಡು ಪ್ರೋತ್ಸಾಹ ತಿಕ್ಕೊಂಡು ಮಾರ್ಗದರ್ಶನ ತಿಕ್ಕೊಂಡು ಮುಖ್ಯವಾದ ನಮ್ಮ ತ್ರಿಶಕ್ತಿ ವಿದ್ಯಾವರ್ಧಕ ಸಂಘದ ಉಂಟು ಪ್ರಹ್ಲಾದ ರೇಖಲು ಉಂಡರು ಮೊದಲೇ ಪ್ರಹ್ಲಾದ ರೇಖಲು ಪ್ರಾಯ ಬಾರಿ ಒಳ್ಳೆ ಹಿರಿಯರು ಇತ್ತಂದ್ರೆ ನಂಗೆ ಮಾತಾ ಎಡ್ಡೆ ಒಂಜಿ ಅವಕಾಶ ಕೊಡ್ಪೇರು ಮಾರ್ಗದರ್ಶನ ಎಲ್ಲ ಅಂಚನೆ ಮಾಡ್ಪೇರು ಅತ್ತದ್ದೇ ಮಾಸ್ಟರ್ಲ ಎಂಕ್ರೀತೆ ಮುಖ್ಯವಾದ ಕನ್ನಡ ನಮ್ಮ ರವೀಂದ್ರ ಮಾಸ್ಟರ್ ಹೆಂಚೈತೆ ಮಣ್ಣಿಗೆ ಪೂರ ಗೊತ್ತು ಆರ್ಲ ಒಂಜಿ ಜಿಲ್ಲಾ ಪ್ರಶಸ್ತಿ ಪುರಸ್ಕೃತರು ಆವಡಂಡ ಹೆಚ್ಚಿನ ಮಾತು ಬೆಂದಿಪ್ಪಡು ಶಾಲೆ ಮೂಲಭೂತ ಸೌಲಭ್ಯ ಮಾತ ಇಪ್ಪಡು ಮಾತ ಚಟುವಟಿಕೆ ಎಡ್ಡೆಟ್ಟಿಪ್ಪಡು ಅವಳು ಮಾನವೀಯ ಸಂಬಂಧ ಇಪ್ಪಡು ಅವು ಪೂರ ಮಾಸ್ಟರ್ಗೆ ಇತ್ತಂಡು ರವೀಂದ್ರ ಮಾಸ್ಟರ್ಗೆ ಇತ್ತಂಡು ಓಡೆ ಪೊಂಡೆಲ್ಲ ನಮ್ಮಲ್ಲಿ ಬೋದಿತ್ತೇರು ಮಾತ JCI ಇಪ್ಪಾಡು ಲಯನ್ಸ್ ಇಪ್ಪಾಡು ರೋಟರಿ ಇಪ್ಪಾಡು ಇತರ ಸಂಘ ಸಂಸ್ಥೆ ಇಪ್ಪಾಡು ಅವಳು ಶಾರದೋತ್ಸವ ಅವಳು ಮೊಸರುಗುಡಿಕೆ ಮಾತಕ್ಕೆ ನಮ್ಮಲ್ಲಿ ಬೋದಿತ್ತೇರು ನಮ್ಮಲ್ಲಿ ಅಂಚನೆ ಬೋದಿತ್ತು ನಮ್ಮ ಅವಳು ಉದಾಸೀನ ಸೋಮವಾರತನ ಅವಳು ಹೆಚ್ಚಿ ಆಯ್ತು ಒಟ್ಟಿಗೆ ನಂಗೆ ಅವಕಾಶ ತಿಕ್ಕಂಡು ಸ್ಟೇಜ್ ತಿಕ್ಕಂಡು ನಿರೂಪಣೆ ಮಾಡ್ಕೊರ ಅವಕಾಶ ತಿಕ್ಕಂಡು ಅಂಚಾತ ಶಾಲೆ ಇಟ್ಟು ನಮ್ಮ ರವೀಂದ್ರ ಮಾಸ್ಟರ್ ನಂಗೆ ಮಾತ ಎಡ್ಡೆ ಅವಕಾಶ ಕೊರಿಯರು ಅಂಚತ್ ನಮ್ಮ ಒಂಜಿ ಎಡ್ಡೆ ನಂಗೆ ಒಂಜಿ ಅವಕಾಶ ತಿಕ್ಕನದವರ ಪ್ರೋತ್ಸಾಹ ತಿಕ್ಕನದವರ ಆರೆ ತೂತುಲ ಕಲ್ತಾವ ಸಮಾಜನ ತೂತುಲ ಕಲ್ತಾವ ಅಂಚತ್ ಇತ್ತೆ ಒಂಜಿ ನಂಗೆ ವೇದಿಕೆ ತಿಕ್ಕನದವರ ಒಂಜಿ ಎಡ್ಡೆ ಪ್ರಶಸ್ತಿ ಇಲ್ಲ ನಂಗೆ ತಿಕ್ಕಿತು ಪಂಡಿನ ಇತ್ತೆ ಶಾಲೆಗಡ್ಡ ಅವಕಾಶಗಳು ಇತ್ತು ಆಡಳಿತ ಮಂಡಳಿದ ಅವಕಾಶಗಳು ಬೆಂಬಲ ಮಾತಾಯ್ತು ನೆಟ್ಟೊಟ್ಟಿಗೆ ಸಾಮಾಜಿಕವಾದ ಮಸ್ತ್ ಚಟುವಟಿಕೆ ತೊಡಗಿಸ ಒಂದು ತೊಡಗಿಯಾರು ಮಣ್ಣೆಕೆ ಮಾಸ್ಟರ್ ಪೋಯಿ ನಡೆ ಪೂರ ಇರ್ಬೋತಾರೆ ರವೀಂದ್ರ ಮಾಸ್ಟರ್ ಅವರು ತ್ಯಾಗ ಮಾಸ್ಟರ್ ಉಳ್ಳೇರು ಬರ್ಬೋದು ಸಾಮಾನ್ಯವಾದ ಕೇಂದ್ರ ಭಾಷಣ ಪಾತ್ರ JCI ಪಡು ಬಕ್ಕೊಂಜಿ ಪಡು ಮಾತೆಟ್ಲ ಇರುವುದು ವಾಮತ ಸಾಮಾಜಿಕ ಚಟುವಟಿಕೆ ತೊಡಗಿಸ್ತಾರೆ ಒಂಜಿ ಅವಳು ವಿಷಯ ಪಂಡ ನಮ್ಮ ಶಾಲೆ ಮಾತ ಟೀಚರ್ ನಕ್ನ ಪ್ರೋತ್ಸಾಹ ಒಂಜಿ ಬಂದದ್ದು ಕುಶಲದ ಟೀಚರ್ ಅಂಚನೆ ನಮ್ಮ ರವಿಶಂಕರ ಮಾಸ್ಟರ್ ಮಾತ ನಂಗೆ ಬಾರಿ ಮಾತನದವರ ನಂಗೆ ತೆಂಚಿನ ಮಂಡ ಸಮಾಜಮುಖಿ ಚಟುವಟಿಕೆ ಬೋರ್ಡನ್ನು ನಂಗೆ ಟೀಚರ್ಸ್ ನಂಗೆ ಸಪೋರ್ಟ್ ಮೇಯ್ನ್ ಬೋರ್ಡು ಅದಾದ ಕೆಲವು ಸರ್ತಿ ಶಾಲೆಲ್ಲ ನಮ್ಮ ರಜೆ ಮಾಡ್ಕೊಡಾಪುಂಡು ಶಾಲೆ ಟೈಮ್ಲೆ ಅವರ ಕೆಲವು ಜೋಕ್ಲಿಗೋಸ್ಕರ ಬೋರ್ಡಾಪುಂಡು ಅಂಚೆನಾಗ ನಮ್ಮ ಒಂಜಿ ದೈಹಿಕ ಶಿಕ್ಷಣ ಶಿಕ್ಷಕರ ಸಂಘದ ಅಧ್ಯಕ್ಷ ಆತ ನಮ್ಮ ತಾಲೂಕುತ ಅಧ್ಯಕ್ಷರು ಜಿಲ್ಲಾ ಸಂಘದ ಕೋಶಾಧಿಕಾರಿ ಆದೆಲ್ಲ ಬೆನ್ನೊಂದುಲ್ಲ ಅವು ತಿಕ್ಕೊಡಲ್ಲ ಸುಲಭ ಇಜ್ಜಿ ನಿಕ್ಲೆ ಮಾತ ಗೊತ್ತುಂಡು ಇದು ಬಿಟ್ ಮಾಸ್ ನಕ್ಲೆ ಇಪ್ಪುನಾಗ ನಂಗೆ ಒಂಜಿ ಅಧ್ಯಕ್ಷ ಸ್ಥಾನ ಇದು ಬಾರಿ ಬೇಗ ಎಲ್ಲ ತಿಕ್ಕೊಂಡು ಕೆಲವು ರಿಟೈರ್ಡ್ ಆನಾಗ ತಿಕ್ಕೊಂಡು ನಂಗೆ ಬಾರಿ ಬೇಗ ಈ 14 ವರ್ಷ 17 ವರ್ಷ ಸರ್ವಿಸ್ ನಂಗೆ ಅವಕಾಶ ತಿಕ್ಕಂಡು 2 ವರ್ಷ ಐತೆ ಅಧ್ಯಕ್ಷ ಆತೆ ಉಳ್ಳೆ ಬಾರಿ ಪೂರ್ಣತ
ಸಮಾಜಮುಖಿ ಚಟುವಟಿಕೆ ಪೂರ ಮಾಡ್ತದೆ ಇತ್ತೆ ಈ ವರ್ಷ ಸುವರ್ಣ ಮಹೋತ್ಸವ ಸಂಭ್ರಮ ಅವಳ ನಮ್ಮ ಪ್ರೆಡಿಟೇ ತಿಕ್ಕಂಡು ಅಂಚತ್ತು ನಂಗೆ ಬೆನ್ನೇರ ಸುಲಭ ಉಂಟು ಬುಕ್ಕೊಂಜಿ ನಮ್ಮ JC ಮಂಗಳಂ ಗೋತ್ರಿ ಸ್ಥಾಪಕ ಅಧ್ಯಕ್ಷ ದುಂಬು ನಮ್ಮ ರವೀಂದ್ರ ಮಾಸ್ಟರ್ ಫಸ್ಟ್ ಸ್ಟಾರ್ಟ್ ಮಾಡ್ತಿರು ಬುಕ್ ಅವು ಆಡೆಗೆ ಹೋಂಡು ಬುಕ್ ನಮ್ಮ ಸ್ಟಾರ್ಟ್ ಮಾಡ್ತಾವೆ ಇಂಚೆ ಸ್ಥಾಪಕ ಅಧ್ಯಕ್ಷ ಆತ 10 ವರ್ಷ 15 ವರ್ಷ ನಮ್ಮ ಅಂಚೆನೆ ಬೇತೆ ಬೇತೆ ಸಂಘ ಸಂಸ್ಥೆ ಮಂಗಳ ಸೇವಾ ಟ್ರಸ್ಟ್ ಆದಿಪ್ಪು ಐಟು ನಮ್ಮ ಟ್ರಸ್ಟಿ ಆತುಲ್ಲ ಮೊಸರು ಕುಡಿಕೆ ಉತ್ಸವ ಆಯ್ತು ಪ್ರಧಾನ ಕಾರ್ಯದರ್ಶಿ ಸಪ್ಸೋದಾಟು ಶಾರದೋತ್ಸವ ಆಪುಂಡು ಆಯ್ತು ಮಾಧ್ಯಮ ಸಲಹೆಗಾರ ಆತುಲ್ಲೆ ಬುಕ್ಕ ಶ್ರುತಿಲಯ ಕಲಾ ಕೇಂದ್ರ ಆಯ್ತ ಪ್ರಧಾನ ಕಾರ್ಯದರ್ಶಿ ಆತಲ್ಲ ಬೇಲೆ ಮಾಡ್ತುಲ್ಲೆ ನವೋದಯ ಫ್ರೆಂಡ್ಸ್ ಕ್ಲಬ್ ಇತ್ತು ಆಯ್ತ ಮಾಜಿ ಅಧ್ಯಕ್ಷ ಸ್ಥಾಪಕ ಅಧ್ಯಕ್ಷ ನಮ್ಮ ಇಂಚ ಹಲವು ಕಾರ್ಯಕ್ರಮ ಸಂಘ ಸಂಸ್ಥೆದ ಕಾರ್ಯದರ್ಶಿ ಆದ ನಿರ್ದೇಶಕರಾದ ನಮ್ಮ ಬೇಲೆ ಮಾತುಂದಿಲ್ಲ ಇದು ಪೂರ ಸಾಮಾಜಿಕವಾದ ವಿಸ್ತಾರವಾದ ತೊಡಗೆ ಸಾವುದು ಪುನಗ ಏನ ಬಂಡರ ಅಧ್ಯಾಪಕರನ್ನ ಮುಖ್ಯೋಪಾಧ್ಯಾಯನ ಆಡಳಿತ ಮಂಡಳಿ ಸಹಕಾರ ಉಳ್ಳದು ಆಡಲ ಬೇರೆಗೆ ತೊಂದರೆ ಆಪುಜ ಅಂತ ಬೇರೆಗೆ ತೊಂದರೆ ಆಪುಡು ನಂಗೆ ಇದೆ ಏನು ಪನ್ಪನ ಟೀಚರ್ ನಕ್ಲಿಗೆ ಎಂಜಿನ ಖಾಲಿ ಬೆಲ್ಲು ಕೊರಿ ಕೂಡಲೇ ಹೋಗಿ ನಕ್ಲತ್ತು ಅವ ಅಂಚೆತ್ತು ನಮ್ಮ ಸಾಧನೆ ಮಾಡ್ತಾರೆ ಸಾಧ್ಯ ಹೆಚ್ಚಿ ಬುಕ್ಕ ಶಾಲೆ ಟಿಪ್ಪುನಾಗನೇ ಮಲ್ಕೊಡುತ್ತಲ್ಲ ಹೆಚ್ಚಿ ಶಾಲೆ ಬುಕ್ಕ ಟೈಮ್ ನಂಗೆ ಮಸ್ತ್ ತಿಕ್ಕೊಂಡು ಶಾಲೆ ಟೀತೆ ಕಾಂಡೆ 1 ಗಂಟೆಗೆ ಹೋಗೊಂಡ ಬೈಗೆ 4 ಗಂಟೆ ಕಾಂಡೆ ಬುಕ್ಕ ಟೈಮ್ ನಂಗೆ ಮಸ್ತ್ ತಿಕ್ಕೊಂಡು ಆ ಟೈಮ್ ಉಂಟು ನಮ್ಮ ಸಮಾಜಮುಖಿ ಕಾರ್ಯಕ್ರಮ ಮಾಡ್ತಾರೆ ಸಲ ಹಾಪು ಬುಕ್ಕ ನಮ್ಮ ಪೋಯಿನಲ್ಲಿ ಪೂರ ನಮ್ಮ ಜೋಕ್ಳನ್ನು ತೊಡಗಿಸಾವು ನಮ್ಮ ಪ್ರತಿಯೊಂದು ಒಂದು ಬ್ರಹ್ಮಕಲ ಶಾಪ್ನ ನಮ್ಮ ಆರೆಕಳ ಶಾಲೆ ಟೀಮ್ ಇಟ್ಕೊಂಡು ಅವಳು തന്നെ ಶಾಲೆ ಟೈಮ್ ಒಟ್ಟು ಆ ಜೋಕ್ನೊಟ್ಟಿಗೆ ಇತ್ತಿನ ತವರ ನಂಗೆ ಅವಳು ಓಡಿಲ್ಲ ತಿಕ್ಕೊಂಡು ಅಂಚೆ ಪೋಯಿನಲ್ಲಿ ಪೂರ ರಾಜ್ಯ ಮುಟ್ಟ ಬೋರ್ಡನ್ನು ನಮ್ಮ ಜೋಕ್ನೊಟ್ಟಿಗೆ ಹೋಗೋ ಅವಳು ಓಡಿಲ್ಲ ತಿಕ್ಕೊಂಡು ಶಾಲೆಗಿದ್ದಲ್ಲ ತೊಂದರೆ ಆಗ್ಬೋದು ಅಂಚ ಆಂಡಲ್ಲ ಆಯ್ತು 2-3 ತಿಂಗಳ ಮುಟ್ಟ ಮಾತ್ರ ಬುಕ್ಕ ನಾವು ಬಿಡ್ತು ಬುಕ್ಕ ನಮ್ಮ ಇಡೀ ಶಾಲೆ ಇಟ್ಟಿನ ತವರ ಶಾಲೆ ತವ ಚಟುವಟಿಕೆಗಳ ಅಂಚಿನ ತೊಂದರೆ ಎಲ್ಲ ಆಪುಜಿ ಅಂಚಾಡು ಪಡ್ಕೊಂಡೆ ಇಲ್ಲಿ ಪೋಯಿ ನಡೆ ಬರೋ ಜೋಕುಲ ಬತ್ತನ ಜೋಕ್ಲೆಗಳ ಒಂಜಿ ಸಾಮಾಜಿಕ ಚಟುವಟಿಕೆದ ಅನುಭವ ಖಂಡಿತ ತಿಕ್ಕೊಂಡು ಅಲ್ಪತ ತೂಪೇರು ನಮ್ಮ ಐತೆ ಒಂಜಿ ಡ್ಯಾನ್ಸ್ ಪೋಪ ಬಂಡ ಆ ಜೋಕುಲು ಅವಳು ಖಾಲಿ ಡ್ಯಾನ್ಸ್ ಮಾತ್ರ ಆಯ್ತು ಅವಳು ಸಭಾ ಕಾರ್ಯಕ್ರಮ ಹಾಕೊಂಡು ಒಂಜಿ ಡೆಡ್ಡೆ ಅಭಿಪ್ರಾಯ ತಗೊಂಡು ಪಾತ್ರೆರ ಕತೆ ಹಾಕೊಂಡು ಸ್ವಾಮೀಜಿ ನಕಲು ಅಕ್ಲಮಕುಲ ಪಾತ್ರೆ ಮತ್ತು ಜೋಕ್ಲಿಗೆ ಏನು ಒಟ್ಟಾರೆ ವ್ಯಕ್ತಿತ್ವ ವಿಕಸನ ಹಾಕೊಂಡು ಜೋಕ್ಲಿಗೆ ಪ್ರತಿ ಚಟುವಟಿಕೆ ಹೋದು ಭಾಗವಹಿಸಿನಾಗ ಖಾಲಿ ಭಾಗವಹಿಸಿನ ಮಾತ್ರ ತಂದೆ ಅಲ್ಪದ ಸಮುದಾಯ ತಗೊಂಡು ಸೇರಿನಾಗ ಆಗಲೇ ವ್ಯಕ್ತಿತ್ವ ಆಟೋಮೆಟಿಕ್ ವಿಕಸನ ಹಾಕೊಂಡು ಇನ್ನಿತ ಬದುಕಿದ ಶಿಕ್ಷಣಕ್ಕೊಂದು ಜಿಂಜ ಅಗತ್ಯವಾದ ಬೊಡ ನಾವು ನೆತ್ತ ಬಗ್ಗೆ ಪಾತ್ರ ಕೊಂಡು ಒಂದು ಬೇತೆನೇ ಪಾತ್ರ ನಡ್ಕೋಲಿ ಆ ಬಂಡ ಶಿಕ್ಷಣ ವ್ಯವಸ್ಥೆ ಜೋಕ್ಲಿಗೆ ಸಾಮಾಜಿಕ ಬದುಕಿದ ಶಿಕ್ಷಣ ತಿಕ್ಕೋಡು ಬಂದ್ಬಿಡೋ ಭಾರಿ ಮುಖ್ಯವಾದ ಸಂಗತಿ ಅಣ್ಣ ನನಗೆ ಜೋಕ್ಲ ಅಪ್ಪ ಅಮ್ಮನ ಪ್ರೋತ್ಸಾಹ ಖಂಡಿತ ನಮ್ಮ ಅಪ್ಪ ಅಮ್ಮ ನಮ್ಮ ಪನ್ಲೆಕ್ಕ ಉಳ್ಳೇರು ನಮ್ಗೆ ಹಳೆ ವಿದ್ಯಾ ಸಂಘ ಉಂಟು ಬಾರಿ ಕೊಡ್ಲುತ್ತ ಡೆಬೇಲಿ ಮನೋಜಿ ಕುಮಾರ್ ಹೆಗಡೆ ಅನ್ನೋ ನೇತೃತ್ವ ಉಂಟು ಅವು ಉಂಟು ನಂಗೆ ಸಪೋರ್ಟ್ ಆತುಂಟು ಶಿಕ್ಷಕ ರಕ್ಷಕ ಸಂಘ ಉಂಟು ಜಯಶ್ರೀ ಬಂಡು ತುಳ್ಳೇರು ಹೆಂಚ ಉಳ್ಳೇರು ಬಂಡ ನಮ್ಮ ಇಡ ಮುಂಟ ಈತ್ ವರ್ಷ ಸರ್ವೀಸ್ ನಮ್ಮ ಓಲ್ಲ ಪೇರೆಂಟ್ಸ್ ನಮ್ಮೊಟ್ಟಿಗೆ ಬತ್ತನಾರತ್ತು ನಮ್ಮ ಒಂಜೊಂಜಿ ಬಾಲೆಂಡ್ ಒಂದು ಡೆಲ್ಲಿ ಮುಟ್ಟ ಬೋದು ಗೊತ್ತಾವ ಒಂಜಿ ಸ್ಕೌಟ್ ಗೈಡ್ದ ನೆಟ್ ಸ್ಪೋರ್ಟ್ಸ್ ಟು ಬೆಂಗಳೂರು ಮುಟ್ಟ ದಾವಣಗೆರೆ ಮಂಚ ಮತ ಹೋಗ್ತಾ ಅಂಚಂತ ಪೇರೆಂಟ್ಸ್ ನಕ್ಲು ನಮ್ಮ ಪನ್ಲೆಕ್ಕ ಉಳ್ಳೇರನ್ನು ನಮ್ಮಲ್ಲ ಅಂಚನೆ ಇಪ್ಪೋಡು ಪೇರೆಂಟ್ಸ್ ನಕ್ಲಿಗೆ ಸಪೋರ್ಟ್ ಆಗಿ ಇಪ್ಪೋಡು ಅಕ್ಲಿಗೆ ಒಳ್ಳ ಅನ್ಯಾಯರ ಬಲ್ಲಿ ಜೋಕುಲ ವಿಷಯ ಒಳ್ಳ ಅನ್ಯಾಯರ ಬಲ್ಲಿ ನಮ್ಮ ಆ ಪಪ್ಪ ಅಮ್ಮ ಎಂಚ ನಂಬುದು ಶಾಲೆ ಕಡಪಿಡಿದಾರೆ ಆ ಪಪ್ಪಮ್ಮನ ಸ್ಥಾನ ನಮ್ಮ ಒಂದು ಆ ಜೋಕುಲು ನಮ್ಮ ತೋರ್ಡಾಪು ಅಂಚದಿ ತಿಂದವರ ಪೇರೆಂಟ್ಸ್ ನಕ್ಲು ನಮ್ಮ ಪನ್ಲೆಕ್ಕ ಕಾಸು ಮಾತ್ರ ಇಜ್ಜಾದೆ ಗುಂಡ ಬಾಕಿ ಪೂರ ಅವಕಾಶ ಪೇರೆಂಟ್ಸ್ ನಕ್ಲು ನಂಗೆ ಕೊಡ್ಬೇಕು ಅವಕಾಶ ಎಲ್ಲ ಉಂಡು ಎಡ್ಡೆ ನಮ್ಮ ಪಿರ ಉಳ್ಳೇರು ಅದಕ್ಕೆಲ್ಲ ಇಜ್ಜಿಂದಿತ್ತೆ ಜೋಕುಲನ್ನು ಕಡಪಿಡಿದ್ರೆ ಆಪೂಜಿ ಬಂದು ಪೇರೆಂಟ್ಸ್ ನಕ್ಲು ಏರ್ಲಿದ್ದೆ ಬಾರಿ ಕೊಲ್ಲುಟ್ಟು ನಂಗೆ ಅವಕಾಶ ಕೊಡೋದಿಲ್ಲ ಅಂತೂ ಬದುಕದ ಒಂಜಿ ಮಾರ್ಗಂಟ ತಿರ್ದಿದ್ದು ತೋಣು ದಾಂಡ ದೈಹಿಕ ಶಿಕ್ಷಣ ಶಿಕ್ಷಕರ ಅವಡು ಪನ್ಪುನೇ ವಿದ್ಯಾರ್ಥಿ ಜೀವನದ ಆಸಕ್ತಿ ಇದ್ದಿದ್ದು ಐಕ್ಯ ಮಾಡೋದೇ ಕಲ್ತಾರೆ ಕಲ್ತಿಲೇಕನೆ ಇರಗು ದೈವಾನುಗ್ರಹ ಪನ್ಪುಲೇಕ ರಾಮಕೃಷ್ಣ ಪ್ರೌಢಶಾಲದ ಜಿರೋಜಿ ಎಡ್ಡ ಶಿಕ್ಷಣ ಸಂಸ್ಥೆಯಲ್ಲಿ ಸೇವೆಗಳ ಅವಕಾಶ ಸಿಕ್ಕಿದೆ 15 ವರ್ಷದ ಸೇವೆ ಈ ಸಂದರ್ಭಗಳು ಇರ್ನ ಸಾಧನೆ ಸೇವೆಗೆ ಒಂದು ಸಂದೊಡಾಯಿನ ಜಿಲ್ಲಾ ಅತ್ಯುತ್ತಮ ದೈಹಿಕ ಶಿಕ್ಷಣ ಶಿಕ್ಷಕ ಪ್ರಶಸ್ತಿಲ ಈ ಸಂದರ್ಭದಾದ ಆಲೋಚನೆ ನಾವು అయితే ಪ್ರಶಸ್ತಿಗೋಸ್ಕರನೇ ಬೆಲೆ ಉಂಟು ನಂದತ್ತು ಪ್ರಶಸ್ತಿಗೋಸ್ಕರನೇ ನಮ್ಮ ಅರ್ಜಿ ಸಲ್ಲಿಸವನಲ್ಲ ಅತ್ತು ಇಂದು ದಾದಾನ ಬಂದ ನಂಗೆ ಇದು ಒಂದು ಅವಕಾಶ ಒಂಜಿ ನಂಗೆ ಜವಾಬ್ದಾರಿ ಎಂದು ಪಣ್ಯರ ಪನ್ಪೇನ ಮಗು ಜವಾಬ್ದಾರಿ ಇದು ಪ್ರಶಸ್ತಿ ಪನ್ಪು ನಾವು ನಂಗೆ ಮಲ್ಲ ಸಂತೋಷ ಕೊಡ್ಪುನ ವಿಷಯ ಆಗ್ತಾವು ಒಂದು ಮಲ್ಲ ಜವಾಬ್ದಾರಿ ಪ್ರಶಸ್ತಿ ಕೊರಿಬೇಕ ಮಾಸ್ ನಾವು ಪವರ್ಲ ಬೇತೇನೆ ಇದೆ ದುಂಬುದ ಲೆಕ್ಕ ನಂಗೆ ಐತೆ ಒಟ್ಟಾರೆ ಪೋತು ನಂಗೆ ಪಾತ್ರೆ ಎಲ್ಲ ಹಾಪುಜಿ ನಮ್ಮ ಓಳು ಪಾತ್ರೆ ನಮ್ಮ ತೂಕದ ಪಾತ್ರೆ ಪನ್ಪುನ ಡಾಯ ಪಂಡ ನಂಗೆ ಪ್ರಶಸ್ತಿ ಅನ್ನಂಗೆ ಮಾಸ್ ಎಂದೇ ಇವಾಗ ಜಿಲ್ಲಾ ಪ್ರಶಸ್ತಿ ಕುಂಡಿಗೆ ಮಾರ ತೂಲ ಎಂಚ ಓಳು ಅಂಚ ಮಾತು ಪನ್ಪುನಕ್ಲು ಮಸ್ತ್ ಡಾಯ ಪಂಡ ನಮ್ಮ ಎತ್ತು ಎಡ್ಡೆ ಬೇರೆ ಮಾತನ್ನಲ್ಲ ಮೈನಸ್ ತೂಕನ ಸಮುದಾಯ ಎಂದು ಏರೆಗ್ಲ ಮಸ್ತಾರ ಪನ್ಪುನಲ್ಲ ಕೆಲವು ಜನ ಟೈಪುಂಡು ಅಂಚ ನಮ್ಮಿತ್ತು
ಕಣ್ಣು ಇಪ್ಪು ನಂಗೆ ಐತೆ ಗೊತ್ತಿಪ್ಪು ಬೇರೆ ಏರಂದು ಬಟ್ ಆರೆಗೆ ನಂಗೆ ಬೇರೆ ಪ್ರಶಸ್ತಿಗೆ ಮಾಸ್ಟರ್ ಬಂದದ್ದು ನಂಗೆ ಗೊತ್ತಿಕೊಂಡು ನಂಗೆ ಪರಿಚಯ ಇಪ್ಪು ಯಾಕೆ ಪರಿಚಯ ಇಪ್ಪು ಅಂಚೆ ತಿಪ್ಪನಾಗ ನಂಗೆ ಜವಾಬ್ದಾರಿ ಪ್ರಶಸ್ತಿ ತಿಕ್ಕನೆಲ್ಲ ಬಹಳ ಸಂತೋಷ ಭಾರಿ ಸಂತೋಷ ಮಾರ್ಚ್ ನಮ್ಮಲ್ಲಿ ನಾಡ್ದು ಬತ್ತೀರು ಒಂದು ಇಲಾಖೆದ ಅಧಿಕಾರಿ ಒಂದು ಫೋನ್ ಮಾಡ್ತದೆ ಇವ್ರು ಪಾಡೋಡು ಬಂಟನಾಗ ನಾವು ಪಾಡಿ ಕೂಡ ನಂಗೆ ತಿಕ್ಕೊಂಡು ಈತ ಜನ ಪಾಡ್ರೆ ನಂಗೆ ಒಂದು ಆಯ್ಕೆ ಮಾಡ್ತಾರೆ ಆಂಡಲ್ಲ ಆಯ್ಕೆ ಮಾಡ್ತಾನೆ ಒಂಜಿ ಸಮಾಧಾನ ಉಂಟು ನಂಗೆ ಪ್ರಶಸ್ತಿ ಏರು ಮಾಸ್ನಕ್ಲು ಒಂಜಿ ಪ್ರತಿಫಲಾಪೇಕ್ಷೆ ಇಲ್ಲದೆ ಬೆನ್ಪೇರೋ ಅಕ್ಲೆ ಖಂಡಿತ ಇಲಾಖೆ ಬಿಡುಪುಜಿ ದೈವಾನುಗ್ರಹ ಇಪ್ಪುಂಡು ಆತ್ಮಸಾಕ್ಷಿಯಾತಿ ಬೆಂತನೆಲ್ಲ ಖಂಡಿತ ಜಯಶಾಲಿ ಆಪೆ ಅನ್ಪುಂಡು ನಮ್ಮನೆ ಐಕೆ ಉದ್ದೇಶ ಖಂಡಿತ ನಮ್ಮನೆ ಪನ್ನೋಡಿ ಎನ್ನನೇ ಪನ್ನೋಡಿ ಬೇತೆ ಏನಾರ ಉದಾಹರಣೆ ಕೊಡೋದಿಲ್ಲ ಇಚ್ಚಿ ಅಂಚಾತ್ ಪ್ರಶಸ್ತಿ ಇಕ್ಕನೇಕ್ಕೆ ನಂಗೆ ಸಂತೋಷ ಉಂಟು ಜವಾಬ್ದಾರಿ ಎಲ್ಲ ಅಂಚನೆ ಉಂಟು ನಮ್ಮ ಹೆಂಚನ ಐತೆ ಅಂತಾರಾಷ್ಟ್ರೀಯ ಮಟ್ಟಕ್ಕೆ ಜೋಕ್ರು ಹೋತಿದೆ ಇನ್ನೊಂದು ಆಸೆ ಅವೇ ಅಂತಾರಾಷ್ಟ್ರೀಯ ಮಟ್ಟಕ್ಕೆ ಬೋರ್ಡನ್ನು 3 ವರ್ಷ ಆಪುಜಿ ಆ ಜೋಕ್ರು ನಿಂಗೆ 3ನೇ ಕ್ಲಾಸ್ ಡಿಪ್ಪನಾಗನೇ ತಿಕ್ಕೋಡು ನನ್ನ ಒಂದು ಆಸೆ ದಾದ ಬಂಡ ನಮ್ಮ ಒಂದು ಕೋಚಿಂಗ್ ಸೆಂಟರ್ ಲೆಕ್ಕ ಮಾಡ್ತದೆ ಮಂಗಳೂರು ವಿಶ್ವವಿದ್ಯಾಲಯ 400 ಮೀಟರ್ ಟ್ರ್ಯಾಕ್ ಆವೊಂದುಂಡು ನಮ್ಮ ಕಿಶೋರ್ ಕುಮಾರ್ ಐಕೆ ಬಾರಿ ಬೆನ್ನೊಂದಿಲ್ಲ ಬಾರಿ ಎಡ್ಡೆ ಒಂಜಿ ಕುಲಪತಿಲ ನಮ್ಮ ಎಡಪಡಿತ ವೈದ್ಯರು ನಮ್ಮ ಊರುದಾರೆ ವೈದ್ಯರು ಆರು ಓ ಪನ್ಪೇರು ಅವು ಆಪುಂಡು ಆತುಂಡಲ್ಲ ಇಡಮುಟಲ್ಲ ಆತುಂಡು ಅಂಚಾತ್ ಎಂಕೊ ಧೈರ್ಯ ಉಂಟು ಬಾರಿ ಪೊರ್ಲು ತಂಜಿ ಟ್ರ್ಯಾಕ್ ಹಾಕೊಂಡು 400 ಮೀಟರ್ ಟ್ರ್ಯಾಕ್ ಹಾಕೊಂಡು ಅವಳು ಬಲಿಪರ ತುಂಬ ಅವಕಾಶ ಇದ್ದಾನೆ ಜಾರ್ದು ಗೋರ್ದಿತ್ತಾರೆ ರೆಜೆಟ್ ಮಾತ ಗ್ರೌಂಡ್ ನಂಗೆ ಬಲಿಪುರ ತಕ್ಕ ಗ್ರೌಂಡ್ ಹತ್ತು ನಮ್ಮ ಹರೆಕಡ್ಲ ಅವು ಕಲ್ಲು ಅಂದ್ರೆ ಆತಮಲ್ಲ ಟ್ರ್ಯಾಕ್ ಎಲ್ಲ ಹಚ್ಚಿ ಇತ್ತೆ 400 ಮೀಟರ್ ಟ್ರ್ಯಾಕ್ ಹಾಕೊಂಡು ನಮ್ಮ ಒಂದು ಎಡ್ಡೆ ಕ್ರೀಡಾ ಸಂಘದ ಮಾತದ್ದು ಆ ಮುಖೇನ ಎಲ್ಲೇಟಿ ಆ ಜೋಕ್ರನ್ನು ಕೊಳತದ್ದು ಈ 3ನೇ ವರ್ಷ ಇಪ್ಪುನಾಗನೇ ಆ ಜೋಕ್ಲೆ ಸರಿ ಕೋಚಿಂಗ್ ಕೊರ್ದು ಒಂದು ಅಂತಾರಾಷ್ಟ್ರೀಯ ಮಟ್ಟಕ್ಕೆ ಓಪನ್ ಹಂಚಿನ ಒಂದು ಜೋಕ್ಲೆಯನ್ನು ತಯಾರು ಮಾಡ್ಕೊಂಡು ಹಂಚಿನ ಕೆಪಾಸಿಟಿ ಮಟ್ಟ ಉಂಟು ಎಡ್ಡೆ ತರಬೇತುದಾರಲ್ಲ ಎಲ್ಲ ಆಟೋಮೆಟಿಕ್ ತರಬೇತುದಾರ ಮಾಡ್ಕೊಂಡು ಅಂದ್ರೆ ಎಲ್ಲ ಬಳ್ತಿನಾಯಿ ಅಂಚತ್ ಖಂಡಿತ ಒಂದು ಅಂತಾರಾಷ್ಟ್ರೀಯ ಮಟ್ಟಕ್ಕೆ ಮಾಡ್ಕೊಂಡು ಹಂಚಿನ ಕೆಪಾಸಿಟಿ ಹೆಂಗೆ ದೈವಾನುಗಳೆಲ್ಲ ಕೊಡ್ತೇವೆ ದೇವರು ಕೊಡ್ತೇವೆ ಖಂಡಿತ ಐಟು ಮಾತ್ರ ತಂದೆ ಸ್ಪೋರ್ಟ್ಸ್ ಇಟ್ಟು ಮಾತ್ರ ತಂದೆ ಡ್ಯಾನ್ಸ್ ಇಟ್ಲ ಅವಾರ್ಡು ಸ್ಕೌಟ್ ಗೈಡ್ಸ್ ಅವಾರ್ಡು ನಮ್ಮ ಹಿಮಾಲಯ ಉಡ್ಡಿಬೆ ಜಾತ್ರೆ ನನ್ನ LT ಅವಾರ್ಡು ಲೀಡರ್ಶಿಪ್ ಟ್ರೈನಿಂಗ್ ಮಲ್ಲ ಟ್ರೈನಿಂಗ್ ಐನ್ಲ ಹಿಮಾಚಲ ಪ್ರದೇಶ ಮಲ್ಪೆರ ಉಂಟು ನೆಕ್ಸ್ಟ್ ಐಕ್ಲ ನಮ್ಮ ಪಿದಾಡ್ತು ಜೋಕ್ಲೆಗೆ ದಾದ ಮಾತ ಮಲ್ಪಡು ಐಕ್ ಸರಿ ಆಯ್ನ ನಮ್ಮ ವಿದ್ಯಾಭ್ಯಾಸ ನಂಗೆ ಬೋಡು ಖಾಲಿ ನಮ್ಮ ಈತೆ ಇತ್ತು ನಾವಂದು ಮಾಸ್ಟರ್ನಕ್ಲು ಪಂಡ್ಪುನ ನಮ್ಮನ್ನ ಕಲ್ಪೋಡು ನಮ್ಮ ಮಾಸ್ಟರ್ನಕ್ಲು ಪಂಡ ಕಲ್ತನಾರತ್ತು ಇದು ಒಕ್ಕಡೆ ಕಲ್ತಿನ ಮುಗಿಯುನಿಂದಿಜ್ಜಿ ಮಾಸ್ಟರ್ನಕ್ಲು ಪ್ರತಿದಿನ ಪಾಠ ಓದು ನಮ್ಮ ಇತ್ತೆಲ್ಲ ಇಲ್ಲಡೆ 10,000 ಪುಸ್ತಕಗಳು ಉಂಟು ಕಲ್ಪೋಡು ಕಲ್ತನಾತ್ ನಮ್ಮ ಜ್ಞಾನ ಅಭಿವೃದ್ಧಿ ಇಲಾಖೆ ಜೋಕುಲ ಅಭಿವೃದ್ಧಿ ಆಗ್ಯಾರ ಅಂಚತ್ ನಮ್ಮ ಮಸ್ತ್ ಟ್ರೈನಿಂಗ್ ತಂದ್ರು ಐಕ್ ಓಡೋಡೆ ಬೋರ್ಡ್ ಟ್ರೈನಿಂಗ್ ಪೂರಕ ತಂದು ದುಂಬುಕು ಎಡ್ಡೆ ಕೋಚಿಂಗ್ ಜೋಕುಲಿಗೆ ತರಬೇತಿನ ಕೊರ್ದು ನಮ್ಮ ಆ ಪ್ರದೇಶ ಮಾತ್ರ ಎನ್ನ ಖಾಲಿ ಶಾಲೆ ಮಾತ್ರ ಆಯ್ತು ಶಾಲೆ ದೊಡ್ಡಗೂ ಸಮುದಾಯ ಎಲ್ಲ ಅಭಿವೃದ್ಧಿ ಅವ್ರು ಮಾಡ್ಕೊಂಡು ಚಿಂತನೆ ನಮ್ಮ ಬೇರೆ ಮಾತನ್ನ ಖಂಡಿತ ಆಟೋಮೆಟಿಕ್ ರಾಜ್ಯ ರಾಷ್ಟ್ರ ಪ್ರಶಸ್ತಿ ಎಲ್ಲ ಬರ್ಕೊಂಡು ಒಂದು ಬನ್ನಿ ಅಕೇರಿಗೆ ವಾ ಸಂದೇಶ ಅಕೇರಿಗೆ ಏನು ಪಲ್ಪುನದಾದ ಅಂಡ ಪ್ರಶಸ್ತಿ ತಿಕ್ಕೊಂಡು ಅಂದು ಪ್ರಶಸ್ತಿಗೋಸ್ಕರ ನಮ್ಮ ಬೆನ್ಪುನತ್ತು ನಮ್ಮ ಐನಾತ್ ಏತ್ ಬೆನ್ನೇರ ತೀರುಂಡು ಕಾಂಡೆ ಬೊಲ್ಪು ಗಾವಾಡು ಬಯ್ಯ ಗಾವಾಡು ಆ ಟೈಮು ತಿಕ್ಕೊಂಡು ಆ ಟೈಮು ನಮ್ಮ ಜೋಕ್ಲೆಗೋಸ್ಕರ ನಮ್ಮ ಲೈಫೇ ಜೋಕ್ಲೆಗೋಸ್ಕರ ನಂಗೆ ಪ್ರಶಸ್ತಿಗೆ ಕೂಡಲೇ ಇಡೀ ಜೋಕ್ಲೆಗೆ ನಮ್ಮ ಒಣಸ್ಕೋತ ಬಾರಿ ಒಂದು ಮಾಂಸಾಹಾರಿ ಸಮೇತ ಒಂದು ಒಣಸ್ಕೊರಿ ಇದಾದ ಜೋಕ್ಲು ನಂಗೆ ದೇವರು ಹರೇಕಳ ಇದು ದುಂಬೆಕೆಂಡಾರ ಹರೇಕಳ ದಾಯ ಬರ್ತಂದು ಹರೇಕಳ ದಾಯ ಬಂದ್ರೆ ನಮ್ಮ ಬೆನ್ಪುಡು ನಂಗೆ ನುಪ್ಪುವರೆಗೂ ಹರೇಕಳ ಪುಟ್ಟು ನೀ ಪುತ್ತೂರಾದೇಕು ಬಟ್ ನುಪ್ಪುವರೆಗೂ 2 ವರ್ಷ ಹಿಡಿದು ನಂಗೆ ಹರೇಕಳ ಅಂಚಾತ್ ಆ ಜೋಕ್ಲಿಗೋಸ್ಕರ ದಾಯತಾನ ಮಾಡ್ಕೊಡು ಪನ್ಪುಣ ಒಂಜಿ ಆಶಯ ದೊಡ್ಡವು ಪ್ರತಿದಿನ ನಮ್ಮ ಟ್ರೈನಿಂಗ್ ಕೊರೋಡು ಟ್ರೈನಿಂಗ್ ನಮ್ಮ ಬೇರೆನೇ ಅವೇ ಪ್ರತಿದಿನ ಟ್ರೈನಿಂಗ್ ಕೊರೊಂದು ಆ ಜೋಕ್ಲನ್ನು ಬಾರಿ ಕೊರಡು ತೂವೊಂದು ಮಾದರಿ ಆತ ಇತ್ತೆ ಜೋಕ್ಲಿ ನಿಂಗೆ ಮಾತ್ರ ದುಶ್ಚಟಗಳ ಬಲಿಯಾವಂದೆ ಆ ಜೋಕ್ಲನ ವ್ಯಕ್ತಿತ್ವ ವಿಕಸನ ನಾಯಕತ್ವ ತರಬೇತಿ ಇಂಚಿನ ಮಾತ ಕೊರೋದು ಖಾಲಿ ಪಠ್ಯ ಪುಸ್ತಕ 4 ಗೋಡೆದ ಮಧ್ಯೆ ಆಪನ ಶಿಕ್ಷಣ ಆಯರಬಲ್ಲಿ ಆ ಜೋಕ್ಲಿ ವ್ಯಕ್ತಿತ್ವ ವಿಕಸನ ಪೂರಕವಾಯಿನ ಹೆಂಚಿನ ಮಾತ ಬೋರ್ಡು ఆయన ಪೂರ ಕೊರೊಂದು ಮೂಲಭೂತ ಸೌಲಭ್ಯ ಮಾಡ್ತಂದು ನಮ್ಮ ಶಾಲೆಗೆ ಬುಕ್ಕೊಂಜಿ ಕೊರತೆ ಉಂಡು ಅವಳು ಬಾರಿ ಎಡ್ಡೆ ಕೃಷಿ ಆತಿಜಿ ನಮ್ಮ ಶಾಲೆಟ್ ಪರಿಸರ ಮಿತ್ರ ಪನ್ಪುನ ಮಲ್ಲ ಬಿರುದು ಮಾತ ನನಗೆ ಶಾಲೆಗೆ ತಿಕ್ಕೊಡಂಡ ಆಯ್ತು ಒಂದು ಕೃಷಿ ಆ ಜೋಕ್ಲೆ ಕೃಷಿ ಆದ ನಮ್ಮ ಕೃಷಿಗೆ ಪೂರಕವಾದ ಕಾರ್ಯಕ್ರಮ ಮಾಡ್ತಾವ ಬಟ್ ಮಸ್ತ್ ನಿಕ್ಲೆ ಮಾತ ಗೊತ್ತಿಪ್ಪು ಬೇಸಾಯ ತರಬೇತಿ ಪಾರಂಪರಿಕ ಕೃಷಿ ತರಬೇತಿ ಅಂಚಿನ ಮಾತ ಬೇರೆ ಬೇರೆ ದಿಕ್ಕರು ಮಾಡ್ತಾರೆ ಪೆರಂಡ ಶಾಲೆ ನಿಖಿಲ್ ವಿದ್ಯಾರ್ಥಿಗಳು ವರ್ಷ ಕೃಷಿ ಈ ವರ್ಷ ಆಜಿ ವರ್ಷ ನಮ್ಮ ಸಂಘಟನೆ ಒಂದುಂಟು ಗೊಬ್ಬುಳ ಅವಾರ್ಡ್ ಎಂಚ ನಾಟಿ ಮಲ್ಪುಡ ಐತ ಬಗ್ಗೆ ಮತ್ತೆ ತರಬೇತಿ ಅವನ ನಮ್ಮ ಶಾಲೆಟ್ ಬಾರಿ ಪೊರ್ಲುತ ಎಡ್ಡೆ ಜಾಗೆ ಉಂಟು ಆ ಜಾಗೆಟ್ ತಾರೆ ಅವಾರ್ಡ್ ಮಾತ ಕೃಷಿ ಮಲ್ಪಡು ಶಾಕ್ ಮಲ್ಪಡು ಪನ್ಪುನ ಯೋಜನೆ ಎಲ್ಲ
ಇತ್ತೆ ಉಂಟು NSS ಇದ್ರು ಅಂತ ಪೆರಂಡ ಶಾಲೆಡ್ ನಿಖಿಲ್ನ ಹೌದು. ವಿದ್ಯಾರ್ಥಿಗಳು ವರ್ಷ ವರ್ಷ ಕೃಷಿ ಪ್ರತಿ ವರ್ಷ ಆಜಿ ವರ್ಷ ನಮ್ಮ ಸಂಘಟನೆ ಒಂದುಂಟು ಬೊಬ್ಬುಳ ಆವಡ್ ಎಂಚ ನಾಟಿ ಮಲ್ಪುಡ ಐತ ಬಗ್ಗೆ ಮತ್ತೆ ತರಬೇತಿ ಅವನ ನಮ್ಮ ಶಾಲೆಟ್ ಭಾರಿ ಪೊರ್ಲುತ ಎಡ್ಡೆ ಜಾಗೆ ಉಂಟು ಆ ಜಾಗೆಟ್ ತಾರೆ ಅವಡ್ ಮಾತ ಕೃಷಿನ ಮಲ್ಪುಡು ಶಾಕ್ ಮಲ್ಪುಡು ಪಂಪುನ ಯೋಜನೆ ಎಲ್ಲ ಇತ್ತೆ ಉಂಟು NSS ಅಕ್ಲ ಜೋಕುನ ಪುರ ಸಹಕಾರದ ತಂದು ಬಾರಿ ಪೊರ್ಲುಡು ಕೃಷಿ ಮಲ್ತೊಂದು ಆ ಜೋಕ್ಲೆ ಐತ ಕೃಷಿ ಅರಿವು ಮೂಡಿಸವನಂಚಿನ ಕಾರ್ಯಕ್ರಮ ಮಲ್ಪುಡು ಬಂತು ಯೋಜನೆ ಉಂಟು. ಅಥವಾ ವೀಕ್ಷಕ ಬಾಂಧವರೇ, ಜಿಲ್ಲಾ ಅತ್ಯುತ್ತಮ ದೈಹಿಕ ಶಿಕ್ಷಣ ಶಿಕ್ಷಕ ಪ್ರಶಸ್ತಿ ಪಡೆದು ಅದಕ್ಕೆ ತಕ್ಕ ಸಾಧನೆ ಮಾಡ್ತದೆ. ಆ ಸಾಧನೆಗೆ ತಕ್ಕ ನನ್ನ ದುಂಬುಗಳ ಯೋಜನೆ ಮಾಡ್ತದೆ. ಅಂತಾರಾಷ್ಟ್ರೀಯ ಮಟ್ಟಕ್ಕೂ ತಕ್ಕ ಶಾಲೆದ ಜೋಕ್ಲೆಯನ್ನು ಕೊಡೋಡು, ಪರಿಸರದ ಸಮುದಾಯದ ಜೋಕ್ಲೆಯನ್ನು ಕೊಡೋಡು ಅದಕ್ಕೆ ತಕ್ಕ ವ್ಯವಸ್ಥೆ ಮಾಡ್ಕೊಡು ಪನ್ಪುನಂಚಿನ ಒಂಜಿ ಕನಲ್ನ ದೀತೆಯ ಶ್ರೀತ ತ್ಯಾಗ ಮಾಸ್ಟರ್ ಅವ್ರನ್ನ ಮಾತ ಕನ ಉಂಡ ಬದುಕದ ಸಾಧನೆ ಉಂಡ ಅವು ಮಾತ ನೆರವೇರಡು ಅದಕ್ಕೆ ಮಾತೆರಲ್ಲ ಅದಕ್ಕೆ ಬೆಂಬಲ ತಿಕ್ಕಂಡು ಶಾಲಾ ಆಡಳಿತ ಮಂಡಳಿದ, ಶಾಲಾ ಅಧ್ಯಾಪಕ ವೃಂದದ, ಶಾಲಾ ಮುಖ್ಯೋಪಾಧ್ಯಾಯರನ್ನ ಅಂಚನೆ ವಾಮಾತ ಸಂಘ ಸಂಸ್ಥೆಗಳ ಬೇರೊಂದುಲೇರ ಆ ಸಂಘ ಸಂಸ್ಥೆಗಳ ಮಾತೆರಲ್ಲ ಬೆಂಬಲ ಪ್ರೋತ್ಸಾಹ ಅದಕ್ಕೆ ನಿರಂತರವಾದ ತಿಕ್ಕಡು ಅವನ ಸಾಧನೆ ನಲಲಾತು ಬೆಳೆದು ನಲಲಾತು ಇಂಚಿನ ಬಲಬಲ್ಲ ಪ್ರಶಸ್ತಿಗಳು ಅದಕ್ಕೆ ತಿಕ್ಕಲೆಕ್ಕ ಆವಡು ಪಣ್ಣದು ಹೊಸಕುರದ ಮಾತಾ ವೀಕ್ಷಕ ಬಂಧುಗಳ ಪರವಾದ ಹೊಸಕುರ ಬಳಗದ ಪರವಾದ ಅದಕ್ಕೆ ಅಭಿನಂದನೆಗಳು ಹಾರೈಕೆಯನ್ನು ಸಣ್ಣ ಒಂದುಲ ವಂದನೆಗಳು.